ಆಗಪುಲೆ ಸ್ವಾಮಿ ಭಗ್ನನು ಮುಗಿಪುಲೆ ಸ್ವಾಮಿ ವಿಘ್ನನು ಆಗಪುಲೆ ಸ್ವಾಮಿ ಭಗ್ನನು ಮುಗಿಪುಲೆ ಸ್ವಾಮಿ ಬಂಡಸಾಲೆ ಜ್ಞಾನೋದ ಹಿರೇ ವಿನಾಯಕೆ ಬಂಡಸಾಲೆ ಜ್ಞಾನೋದ ಹಿರೇ ವಿನಾಯಕೆ ಮುಕ್ತಿನ ಕುರುಲೆ ಸ್ವಾಮಿ ಬಗೆ ಬಗೆ ತವಂಗ ಹಲಕೆಲವು ದುಃಖ ಬಗೆ ಬಗೆ ತಭಂಗ ಹಲಕೆಲವು ದುಃಖ ಮಿತಿ ಮೀರೆಂಡು ಮುಗಿಪೇ ವಿಘ್ನನು ಆಗಪುಲೆ ಸ್ವಾಮಿ ಭಗ್ನನು ಮುಗಿಪುಲೆ ಸ್ವಾಮಿ ವಿಘ್ನನು ಆಗಪುಲೆ ಸ್ವಾಮಿ ಭಗ್ನನು ಮುಗಿಪುಲೆ ಸ್ವಾಮಿ ವಿನಾಯಕ ಭಗ್ನನು ಮುಗಿಪುಲೆ ಸ್ವಾಮಿ ವಿನಾಯಕ ಭಗ್ನನು ಮುಗಿಪುಲೆ ಸ್ವಾಮಿ. ಸೊಲ್ಮೇಲು ಸೇರ್ದಿನ ಬಂಧುಲೆ ಜನಪ್ರಿಯ ಯುವಕ ಮಂಡಲ ಬಸ್ಸಿಗಟ್ಟೆ ನೆತ್ತ 35 ವರ್ಷದ ಶುಭ ಸಂದರ್ಭಡು ನಮ್ಮ ಒಂಜಿ ನೂತನವಾದ ಕಟ್ಟಡನಂಚಿನ ಒಂಜಿ ಕಟ್ಟಡ ಐತ ಉದ್ಘಾಟನೆ ಸಮಾರಂಭಗೂ ಬೈದಿನಂಚಿನ ಅತಿನಕ್ಲೇನೊಂಜಿ ಎದುಕೊನ್ನಂಚಿನ ನಮ್ಮ ಸಂಪ್ರದಾಯ ಆ ಮುಖೇನ ಆ ಕಟ್ಟಡ ಉಪ್ಪುನ ನಾಗದೇವರೇ ಕೈ ಮುಗಿಯೊಂದು ಈ ಕ್ಷೇತ್ರ ಉಪ್ಪುನಂಚಿನ ಅರ್ಧನಾರೀಶ್ವರಿ ಆ ಲಕ್ಷ್ಮೀನರಸಿಂಹ ದೇವಸ್ಥಾನಗೂ ಹುಡ್ಡಿಯೊಂದು ಅಂಚನೆ 3 ಸತ್ಯಲಿಯವರು ಮಾತ್ರ ಸ್ಮರಣೆ ಮಂತೊಂದು ಅಂಚನೆ ಈ ಸಂಘೋಗ ಬಡದು ಮಸ್ತ್ ವರ್ಷೋಡ್ದಿಂಚ ಬೆಂದದು ನಮ್ಮನ್ನು ಅಗಲ್ದು ಪೋಚಿನಂಚಿನ ಮನೋಹರ್ ಮುರಾಣಿದು ಪತದು ದುಂಬು ಮಾತೆಲ್ಲ ಸೇವೆ ಮಂತಿನಂಚಿನ ಮಾತ ಯುವಕರು ಕೆಲವೇರು ಇನಿ ಅಸ್ತಂಗತವಾದ ಅಕಲು ದೇವರನ್ನ ಪಾದ ಸೇರಿದು ಅಕ್ಲೇನು ಸಹ ಈ ಪುರ್ತುಡಿಯನ್ನು ನಿಜವಾದ ಅಂಡಲ ಬಾರಿ ನೆಟ್ಟು ಬೇಜಾರ್ಡ್ ಅಕ್ಲೇನಿ ಸ್ಮರಣೆ ಮಂತೊಂದು ಈ ಪುರ್ತುಗ ಅಕಲು ಇಜ್ಜೇರೊಂದು ಮನ್ಪನೆಲ್ಲ ತೆರಿಪ ಒಂದು ಅಂಚನೆ ಈ ನಮ್ಮ ಸಂಘ 35 ವರ್ಷೋಡ್ದುಂಚ ಒಂಜಿ ಬಾರಿ ಒಂಜಿ ಎಲ್ಲಿಯ ಕುಗ್ರಾಮ ಆದಿತ್ತಿನಂಚಿನ ನೇಟು ಒಂಜಿ ಎಲ್ಲಿಯ ಬಾಡಿಗೆದ ಕಟ್ಟೋಣೋಡು ಇತ್ತಿನೇಟು ಸುರುಟ್ಟು ಒಂಜಿ ಸ್ಥಾಪನೆ ಆದು ಐಡ್ದು ಬೊಕ್ಕ ಬೊಕ್ಕ ಐನು ನಡತು ಬತ್ತಿನ ದಿನೋಕ್ಲೇಡು ಅವಿನು ಇನ್ನು ಎಂಚಾಲ ಮಂತದು ಆ ದೇವರನ ದಯಲ ಅಂಚನೆ ಸೇರ್ದಿನಂಚಿನ ದಾನಿನಕ್ಲನ ನೆರವುಡು ಇನಿ ಒಂಜಿ ಶೋಕದ ವಾಯಿನ ಒಂಜಿ ಎಲ್ಲಿಯ ಒಂಜಿ ಮಟ್ಟದ ಪುರ್ಲದ ಕಟ್ಟೋಣ ಕಟ್ಟರೆ ಸಹಾಯ ಆತಂಡು ಅಂಚನೆ ಈ ಸಂಘೋಡು ಉಪ್ಪುನ ಅಂಚಿನ ಸದಸ್ಯರು ನಮ್ಮ ಆನಿಡ್ದು ಇನಿ ಮುಟ್ಟಲ ಮಸ್ತ್ ಈ ಸಂಘದ ಸದಸ್ಯರನ್ನ ಕುಟುಂಬದಕ್ಕೂ ಆತನ ನೋರಿ ಏರಾಂಡಲ ಬೇಜಾಡಿತ್ತಿನ ಒಂಜಿ ಸಹಾಯಸ್ತ ಬೋಡಿತಿನ ಪುರ್ತುಡು ಖಂಡಿತವಾದ ನಮ್ಮ ಐನು ಅಕ್ಲೆಗ್ ನೆರವೇರಿಸೋದಂದು ಪುಣ್ಮಣ ನಂಗೆ ಖುಷಿತ ಸಂಗತಿ ಅಂಚನೆ ನಮ್ಮ ಈ ಸಂಘೋಡು ನಮ್ಮ ಈ ಬಾಗೋಡು ಅತನ ಬೇತೆ ನಮ್ಮ ಸುತ್ತಮುತ್ತ ಬಾಗೋಲೆಡು ಹೂವೇ ದೇವಸ್ಥಾನಗಳು ಉಪ್ಪಾಡು ಐಕ್ ನಮ್ಮ ಐತ ಹೊರೆ ಕಾಣಿಕೆ ಉಪ್ಪಾಡು ಅತ್ತ ಐಟ್ ಸಕಲವಾದ ಭಾಗ್ಯ ಉಪ್ಪಾಡು ಹೂ ಧರ್ಮದೇನೆ ಉಪ್ಪಾಡು ಅಣ್ಣ ನಮ್ಮ ಮಾತೆಟ್ಲ ಭಾಗ್ಯ ಆತ ಅಂದ್ ಮನ್ಪನಲ್ಲ ನಮ್ಗೆ ಕೊಂಚ ಸಂತೋಷದ ವಿಷಯ ನಮ್ಮ ಸದಸ್ಯರು ಅಂಚನೆ ಆತೆ ಆತಂದೆ ಕೋವಿಡ್ದ ಪುರ್ತುಡ್ಲ ಅಂಚನೆ ನಮ್ಮಡ್ದು ಎಂಜಿನ ಸಾಧ್ಯ ಉಂಡ ಐನು ಮಾತ ಕ್ರೋಢೀಕರಿಸೋದು ಅಗತ್ಯ ಪೂರ್ಣಕ್ಲೆ ಕೊರ್ಪುನಂಚಿನ ವ್ಯವಸ್ಥೆಲ ಮಂತದ ಅಂಚನೆ ಒಂಜಿ 10 ಸತ್ಯಾವು ನಮ್ಮ ಕಣ್ಣದ ಕ್ಯಾಂಪ್ ಅವು ಅತನ ವಿವಿಧ ರೀತಿದ ನಮ್ಮ ಮೆಡಿಕಲ್ ಕ್ಯಾಂಪ್ಲೇನು ನಮ್ಮ ಮಂತದ ಅನ್ಪೆರೆ ನಮ್ಮ ಒಂಜಿ ಸಾಧನೆ ಅವು ಅಂಚನೆ ಮಾತ ಊಲ ಜಾತಿ ಭೇದತ್ತು ಒಂದೇ ಪ್ರತಿಯೊರಿಯಾಗಲ ಸಹಾಯಸ್ತ ಬೋರ್ಡು ಒಂದು ಮನ್ಪನಕ್ಲು ಹಾಕಲು ಕೇಂಜಿನಲ್ಲ ನಮ್ಮ ತುಂಬ ಪೋದು ಮಂತದಾನ ಮನ್ಪನ ನಮಕೊಂಜಿ ಖುಷಿತ ಸಂಗತಿ ಆತೆ ಅತ್ತಂದೆ ಈ 35 ವರ್ಷೋಡು ಹಲವು ಬಾರಿ ನಾಟಕ ಇಂಚಿನ ಸ್ಟೇಜ್ ಕಾರ್ಯಕ್ರಮ ಮಂತದ್ದು ಈ ಭಾಗದ ಜನಕ್ಲೆಗೆ ನಮ್ಮ ಮನರಂಜನೆ ಕೊಡ್ತೀನಲ್ಲ ನಮ್ಮ ಒಂಜಿ ಪ್ರೌಢಿಮೆಯವು ಆತೆ ಅತ್ತಂದೆ ಈ ಒಂಜಿ ಕಂಡೋಡು ಅವೊಂಜಿ ಆ ದೇವಿ ಬತ್ತದು ಒಲಿವುನಂಚಿನೇ ಪರಿಸ್ಥಿತಿ ಮೂಲೆರಂಡಲ್ಲ ಆ ದೇವಿ ವೇಷಧಾರಿ ಇತ್ತಂಡಲ್ಲ ಅಂಚ 45 ವರ್ಷೋಡ್ದಿಂಚಲ ಆ ಆಟೋನು ಈ ಭಾಗದ ಜನಕ್ಕಳು ನಿರಂತರವಾದ ನಡಪಾದು ಐನು ಭಾರಿ ಪೊರ್ಲುಡು ಮನ್ಪುನೆಟ್ಟು ಈ ಸಂಘದ ಸದಸ್ಯರನ್ನ ಮಲ್ಲ ಪಾತ್ರ ಉಂಡು ಒಂದು ಮನ್ಪೆರ್ಲ ನನಗೆ ಹೆಮ್ಮೆ ಆಪುಡು.
ಅಂಚನೆ ಈ ಬಾಗೋಡು ಎಡ್ಡೆಡ್ಡೆ ಕೆಲಸ ಮಂತಿನ ಪದಗಳು ಕೆಲವು ಡಾಕ್ಟರ್ನಕ್ಲು ಉಪ್ಪು ಅಥವಾ ಎಡ್ಡೆ ಸಮಾಜ ಕಾರ್ಯಕರ್ತರಾದ ಉಪ್ಪು ಪ್ರತಿಯೊರಿಯನ್ನ ಎಂಕಲು ಗುರುತಿಸದು ಬೇತೆ ಬೇತೆ ಪುರ್ತುಡು ಎಂಜಿನ ಕಾರ್ಯಕ್ರಮ ಆಪುಂಡ ಆ ಪುರ್ತುಡು ಅಕ್ಲೇನು ಸನ್ಮಾನ ಮಂತದು ಅಕ್ಲಿಗೆ ಉತ್ತೇಜನ ಕೊಡ್ತೀನಲ್ಲ ಉಂಡು ಅವತ್ತಂದೆ ಈ ವರ್ಷ ಮಾತ್ರ ಎಂಕ್ಲು ಭಾರಿ ಮಲ್ಲ ಆಸೆಡ್ಲ ಇತ್ತ ದಾದ ಅಂದ ಬಂಡ ಈ ವರ್ಷ ಮನ್ಪೊಡೋದು ಮಾಡೋದು ಅಂಡ ಆರ್ಥಿಕತೆ ಆದ ಎಂಕ್ಲು ಒಂದು ಚೂರು ಪಿರಬೂರ್ನ ಕಟ್ಕೊಂಡದ ನೆಟ್ಟು ಬೇಲೆಡ್ ಆಯ್ ನೆಟ್ಟು ಹತ್ರ ಈ ಸತಿ ಅಂಚಿನ ಗುರುತ್ಸವನ ಅಂಜಿನ ಕೆಲಸವನ್ನು ಮಂತಿಜ ಆಯ್ಕೆ ಒಂಜಿ ಕ್ಷಮೆ ಪಾಡು ನಿಕಲ್ನ ಬಂದುಲೆ ಇನಿ 45ನೇ ವರ್ಷದ ಒಂಜಿ ಶುಭ ಸಂದರ್ಭಡು ನಮ್ಮ ಉಲ್ಲ 35ನೇ ವರ್ಷ ಸಾರಿ ಐಟ್ ನಮ್ಮ ಓವು ನಮ್ಮ ಕಾರ್ಯಕ್ರಮ ಮನ್ಪೊಡು ಅಂಡಲ ನಮ್ಮ ಕೊಂಚ ಅತಿಥಿ ನಕಲು ಬೋಡು ಮೂಲು ಕುಲ್ದಿನ ಗಣ್ಯಾತಿ ಗಣ್ಯರೇರು ನಂಗೆ ಮಾತ ಸಹಾಯ ಹಸ್ತ ಮಂತು ಜಿಂದಾಂಡ ಇಂದು ಮಾತ ಮನ್ಪೆರೆ ನಂಗೆ ಸಾಧ್ಯನೇ ಇಜ್ಜಿ ಅವತ್ತಂದೆ ಸಮಾಜೋಡು ಅಕ್ಲಿಗೆ ಮಾತ ಒಂಜಿ ಈ ಗೌರವತೆಯ ಸ್ಥಾನ ತಿಕ್ಕೊಡುಂದಂಡ ಐತ ಪಿರೌಡು ಅಕ್ಲಿನ ಸಾಧನೆ ಉಂಡು ಆ ಸಾಧನೆಗೆ ಸಂದಾಯಿನ ಒಂಜಿ ಗೌರವ ಮಾಡುದು ಅಕ್ಲಿನ ಮಾತ ಗುರುತಿಸೋದು ನಮ್ಮ ಮುಲು ಈ ಪುರ್ತುಡು ಅಕ್ಲಿನ ಮಾತ ವೇದಿಕೆಡು ಲೈದ ಐಟ್ ನಮ್ಮೊಟ್ಟಿಗೆ ಮಸ್ತ್ ಜನ ಬಿನ್ನೆರುಲು ಐಡ್ಚಿ ಆರ ನಮ್ಮ ಮೆಗ್ಗೆಲೆಕ್ಕಂದಿನ ಒಂಜಿ ಸತೀಶನ್ನೇ ಇನ್ನೈತೆ ಬಾರಿ ಹುಷಾರ್ಲ ಇಜ್ಜರಿ ಅವನೊಂಚೂರು ಬೇಗ ಬಿದ್ದೋಡು ನಾಂಡ ಒತ್ತಾಯಪೂರ್ವಕದ ಕುಲ್ಲಾಂಡು ಇತ್ತೆನೆ ಬತ್ತಿನ ಸಂತೋಷ್ ಬೋಳಿ ಯಾರಲ್ಲ ಬೊಕ್ಕ ವಿಜೇಶ್ ನಾಯಕ್ ಮುಕ್ಳು ಪಾಪ ಬತ್ತದು ಇಂದು ಪೋಯರು ಎಕಡೆ ಕೆ ಟಿ ಸುವರ್ಣರು ಬತ್ತಿತ್ತಿರು ಚಂದ್ರಸನ್ನೆ ಬತ್ತಿತ್ತಿರು ಅಡ್ಡಿ ಅಂತ ಇರು ಅಂಚನೆ ದೇವದಾಸನ್ನೇ ಕೋಟೆದಡಿ ತಮ್ಮೇರ್ಲ ಬತ್ತಿತ್ತಿರು ಅಕ್ಲು ಮಾತ ಬತ್ತದ ಅಕ್ಲ ಶುಭಾಶಯನು ಬೊಕ್ಕ ಇರು ಚಂದ್ರಹಾಸನ್ನೇ ಅಕ್ಲು ಒಂಜಿ ಮಾತ ಬತ್ತದು ಅಕ್ಲ ಶುಭಾಶಯಲೇನು ಕೊರ್ದು ಬೋತಿರು ಅಂಡ ಮೂಲು ಉಪ್ಪುನ ಅಕ್ಲೇನು ಗೌರವಪೂರ್ವಕವಾದ ನಮ್ಮ ಅಕ್ಲೇನು ಗುರುತಿಸಾದು ಅಕ್ಲೇನು ಒಂಜಿ ಬರಮಂತನ್ನ ನಮ್ಮ ಆದ್ಯ ಕರ್ತವ್ಯ ಅನ್ನೋನ್ಪನ ನೆಲೆಟ್ಟು ಯಾನು ಅಕ್ಲೇನು ಒಂಜಿ ಗೌರವಯುತವಾದ ಇಡೆಗೆ ಸ್ವಾಗತಗು ಮನ್ಪೆರೆ ಬಯಸುವೆ ಸತೀಶ್ ಕುಂಪಲ ಏರ್ಲಾತ್ ನಮ್ಮರೆ ನಮ್ಮ ಈ ಬಾಗೋಡು ಭಾರಿ ಜನಜನತಿನ ಒಂಜಿ ವ್ಯಕ್ತಿತ್ವ ಬೊಕ್ಕ ಭಾರಿ ಸಾಫ್ಟ್ ಆ್ಯಂಡ್ ಇಂದು ಅರ್ನ ನೇಚರ್ ಏನು ಚಪ್ಪಂಡ ಭಾರಿ ಮೃದುತ್ವದ ಒಂಜಿ ನೇಚರ್ ಭಾರಿ ಮಾತೆರೆನ್ನ ಸಹೋದರತ್ವಡು ತೂದು ಲೆತೊಂದು ಬೋಪುನಂಚಿನ ಒಂಜಿ ಮಲ್ಲ ಗುಣ ಅರೆಗ್ ಆರು ಒಂಜೊಂಜಿ ಪಜ್ಜೆ ದೀವೊಂದು ಪೋಂಡಲ ಅರ್ನ ವ್ಯವಸ್ಥೆ ಓಡೆ ಮುಟ್ಟ ಎತ್ತುದನ್ನೊಂದು ಬಣ್ಣಂಡ ಇನಿ ಆರೊಂಜಿ ಬಾರಿ ಮಲ್ಲ ಪ್ರಭಾವಿ ನಾಯಕರಾತಿರು ಎಂಕಲ್ನ ಮಾತೆರ್ಲಲ ಒಂಜಿ ವಿಷಯ ಎಂಚಿನ ಬಂಡ ಈ ಭಾಗದ ಜನಕುಲ ಮಾತೆಲ್ಲ ಇರೆಗ ಹಾರೈಕೆ ಇನಿತದಿನೊಟ್ಟು ಈರು ಉಪ್ಪುನ ಈ ಸ್ಥಾನ ಹೊಡೆದು ಮಲ್ಲ ಸ್ಥಾನ ಏರಡು ಸತೀಶರೇ ಇರೆಗ ನಮ್ಮ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದುಲ್ಲ ಶ್ರೀಯುತ ಸತೀಶ್ ಕುಂಪಳ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೆಡೆತ್ಕೊಂಡೊಂದುಲ್ಲ ಶ್ರೀಯುತ ಸತೀಶ್ ಕುಂಪಳ ನಮ್ಮೊಟ್ಟಿಗೆ ಉಲ್ಲೇರು ಮೋಹನ್ ದಾಸ್ ರೇಕ್ಲು ಬಹುಶಃ ಈ ಮೂಜಿ ಗ್ರಾಮದ ಜನಕ್ಲೆಗ್ ಅರಿನ ಪರಿಚಯ ಉಪ್ಪಂದು 6 ಮಂತಿನ ಒಂಜಿ ಆ ರೀತಿಡ್ ಐಟ್ ಕಾರ್ಯನಿರ್ವಹಣೆ ಮಂತದು ಐನು ಬ್ರಹ್ಮಕಲಶ ಮನ್ಪುನಡೆ ಮುಟ್ಟ ಐನು ನಿರಂತರವಾದ ಮಂತಿನ ಒಂಜಿ ಕೀರ್ತಿ ಸಂದೋಡು ನಂಡ ಅವು ನಮ್ಮ ಮೋಹನ್ ದಾಸ್ ಅಣ್ಣಗೆ ಸಂದೋಡು ಅಂಚನೆ 6 ಈತೆ ಹತ್ತು ನಮ್ಮ ಮೂಜಿ ಗ್ರಾಮಡು ನಮ್ಮದು ಮರ್ಪುನಂಚಿನ 3 ಸತ್ಯೋಲು ಆ ಸತ್ಯೋಲ್ನ ವಿಷೋಡ್ಲ ಅಂಚನೆ ಭಾರಿ ಭಕ್ತಿಪೂರ್ವಕವಾದ ಇನಿ ಮುಟ್ಟಲ ಆಯ್ತ ಮುಕದ್ದಮೆನು ದೆತೊಂದು ಲವಲೇಶದಾತು ಗುರುಗಿಂದಾತು ಐಕು ದೋಷ ಬರಂದಿ ಲೆಕ್ಕ ಐಟೊಂಜಿ ವಿಘ್ನ ಬರಂದಿಲ್ಲ ಐನು ದಾದ ವಿಷಯ ಒಪ್ಪಡು ಐನು ಆತು ಪೊರ್ಲುಡು ನಡತೊಂದು ಬೋತಿನಂಜಿನ ಕೀರ್ತಿ 6 ಆತೆ 10 ಎಂಕಲ ಈ ಕಟ್ಟೋಣ ಆವಡು ನಂಡ ಅರ್ನ ಹಸ್ತ ಅಭಯ ಹಸ್ತ ಉಂಡತ್ತವು ಅವ್ರನ್ನ ಕೈ ಐಟ್ 6 ಕೆಸರು ಕಲ್ಲು ಬಾಡ್ ನೆಟ್ಟೊಂದು ಎತ್ತದನೋದು ಬಂಡದ ಎಂಕಲ್ನ ಭಾರಿ ಖುಷಿಟ್ಟು ಬನ್ನಿರ ಅನ್ನೋ ಸಂದಾಯ ಒಂದುಲ್ಲೆ ಸುರುತ್ತ ವ್ಯವಸ್ಥೆ 6 ಮಂತು ಕೊರ್ನೆಟ್ಟು ಎಂಕ್ಲೆಗೆ ಭಾರಿ ಧೈರ್ಯಡು ತುಂಬ ಬೈರಾತಂಡು ಮೋನಣ್ಣ ಇದೇನು ಭಾರಿ ಪ್ರೀತಿಪೂರ್ವಕವಾದ ಈ ಸ್ಟೇಜಿಗೆ ಎದ್ಕೊನೊಂದುಲ್ಲೆ ಆಡಳಿತ ಮುಕ್ತೇಸರ್ ಬಂದುಲೆ ಒಂಜಿ ಚೂರು 10 ಜನ ಬಿನ್ನಿರುಲ್ಲೇರು ಪೊರ್ಲುಡು ನಿಧಾನೋಡು ಒಂಜಿ 2 ಪಾತ್ರ ಹಾಕ್ಲ ಪಂಡು ಜಿಂಡ ಬೇಜಾರು ಅವು ನಿಕ್ಲೆಗೆ ಮಾತ್ರ ನಾಟಕ ಪಾತ್ರು ಅವನು ಪಡು ಬೇಜಾರು ಮನ್ಪಡೆ ದಯದೀದು ಒಂಜಿ ಚೂರು ತಾಳ್ಮೆದೀದು ಮೊಟ್ಟಿಗೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರಿನ ವಿಷಯ ನಮ್ಮ ಪನೋಡು ಒಂದೇ ಇಜ್ಜಿ ಪ್ರತಿ ಕಾರ್ಯಗಳ ಬಸ್ಸಿಗಟ್ಟೆಡು ಆವಡು ನನ್ನೊಂಜಿ ಆಟ ಆವಡು ಆಯನ ಆವಡು ನನ್ನೊಂಜಿ ಆವಡು ರವೀಂದ್ರ ಶೆಟ್ಟಿನ ಉಪಸ್ಥಿತಿ ಮೂಲ ಅವಳು ಖಂಡಿತ ಉಂಡು ಆತೆ ಹತ್ತು ಅರ್ನ ಐಕ್ ಸಹಾಯ ಹಸ್ತ ಬೊಕ್ಕ ಸುರುತ್ತ ಒಂಜಿ ವ್ಯವಸ್ಥೆನ 6 ಮಂತು ಕೊರ್ದೇ ದುಂಬು ಬೋಪುನಂಚಿನ ಒಂಜಿ ಗುಣ ಅಂಚ 6 ಅರ್ನ ರಾಜ್ಯ ಕ್ಷೇತ್ರಡ್ಲ 6 ಒಂಜಿ ಐನಾತ ಮಿತ್ತು ಬರೊಂದುಲ್ಲೇರು ಶಾಲಾ ಕ್ಷೇತ್ರಡ್ಲ ನಮಕ್ ಮಾತ ಗೊತ್ತಿಲ್ಲಕ ಒಂಜಿ ವಿದ್ಯಾರತ್ನ ವಿದ್ಯಾಸಂಸ್ಥೆಯನ್ನು ನಡಪ ಹೊಂದಿತ್ತ ಆಡಳಿತ ನಿರ್ದೇಶಕರಾದ ನಮ್ಮ ಪ್ರೀತಿದ ಮಾತೆರನ್ನ ಗಳಿಸವನ್ನ ಬೊಕ್ಕ ಮಾತೆರನ್ನ ಒಟ್ಟಿಗೆಲ್ಲ ರವೀಂದ್ರಣ್ಣ ಏನು ಮಾಡೋ ನೋಟು ಮಂತಿನಂಚಿನ ಒಂಜಿ ವ್ಯಕ್ತಿ ಇತ್ತು ನಂದಂಡ ನಮ್ಮ ರವೀಂದ್ರ ಶೆಟ್ಟರು ಉಳಿದಿಟ್ರು ಅರೆಲ್ಲ ನಾನು ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಮಾತಿನ ಪರವಾದ ಸ್ವಾಗತವನ್ನು ಬಯಸುವೆ. ವಿದ್ಯಾರತ್ನ ವರ್ಷದ ವಾರ್ಷಿಕೋತ್ಸವ ಸಂದರ್ಭದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ನನರಿ ನಮ್ಮ ಮಲ್ಲಬಿನ್ನೆ ಅಕ್ಷಿತ್ ಸುವರ್ಣರು ಬಹುಶಃ
ರಾಜಕೀಯದ ಒಂತೆ ಪುಲಬು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ವಿನಂತಿ ಮಾಡ್ತದಲ್ಲ. ನಮ್ಮೊಟ್ಟಿಗೆ ನನೊಂಜಿ ಬಿನ್ನೆ ಉಳ್ಳೇರು ಆರು ಏರ್ಲಾತ್ ನಮ್ಮ ಕೇಸಿ ರೋಡ್ದ ನಮ್ಮ ಮಾತ ಬಂಧು ಲೆಕ್ಕ ಜಾತ್ಯಾತೀತ ವ್ಯಕ್ತಿ ಆಯ್ನಂಚಿನ ಅಕ್ಷಪಕ್ಕಿ ಕೇಸಿ ರೋಡ್ ಒಂದು ಬಣ್ಣಂಡ ಈ ಭಾಗಗಳು ಮಲ್ಲಪುದಾರು ಪಂಡ ಅರೆಗು ಸಾಧಾರಣ ಮಲ್ಲ ಒಂಜಿ ವ್ಯವಸ್ಥೆ ಇತ್ತಿನ ಜನಕುಲ್ನ ಮಾತ ಭಾರಿ ನಿಕಟ ಸಂಪರ್ಕ ಇತ್ತಿನಂಚಿನ ವ್ಯಕ್ತಿ ಬೊಕ್ಕ ಉದ್ಯೋಗ ಕ್ಷೇತ್ರಡ್ಲಂಚನೆ ಭಾರಿ ಒಂಜಿ ಯಶಸ್ಸನ್ನು ಗಳಿಸಾಯಿನಂಚಿನ ಒಂಜಿ ವ್ಯಕ್ತಿ ಆತೆ ಅತ್ತಂದೆ ನಮ್ಮ ಈ ಬಾಗೋಡು ಅವತ್ತಂದೆ ನಮ್ಮ ಒಂಜಿ ನಾರಾಯಣರ್ನ ಕ್ಯಾರಾಫುಡು ಎಂಚಿನ ಆಂಡಲ ಮೂಲು ಗೊಬ್ಬು ಬಂತೋಲು ಆಣನ್ನಾಂಡ ಸುರುತ್ತ ದೇಣಿಗೆ ಅರ್ನ ಒಪ್ಪುಡು ಅಂಚ ಕೆಲವಾರು ಪಂತೋಲೆಡು ಆರು ಬತ್ತದ ನಮ್ಮೊಟ್ಟಿಗೆ ಕೈ ಜೋಡಿಸಾದೇರು ಇನಿಲ ಆರು ಬೈದೇರು ಇರ್ನ ಮಾತಾ ಕ್ಷೇತ್ರಡ ಇರೇಗ್ಲ ಅಂಚನೆ ಇರು ಪಾಸ ಬಿಡ್ದು ಈ ಪುರ್ತಗು ಬೈದಾರು ಬಹುಶಃ ಇಂಕ್ಲೆ ಮಾತ ಭಾರಿ ಸಂತೋಷ ಆತನು ಅಶ್ಪಾಕೆರೆ ಮಾತೇನ ಪರವಾದ ಇರೇಗ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಬಯಸೊಂದಿಲ್ಲ ಪಾಡ್ದು ನೆಂಪುದ ಕನಿಗೆಯನ್ನು ಕೊಡ್ದು ಮೋಕೆಡೆ ಎದ್ದುಕೊಳ್ಳೊಂದಿಲ್ಲ. ನಮ್ಮೊಟ್ಟಿಗೆ ಉಳ್ಳೇರು ಸುಬ್ರಹ್ಮಣ್ಯ ಉಡುಪ ಪ್ರೊಫೆಸರ್ ಉಡುಪೇರು ನಮ್ಮೊಟ್ಟಿಗೆ ಉಳ್ಳೇರು ಭಾರಿ ಖುಷಿತ ಸಂಗತಿ. ನಮ್ಮ ಒಂಜಿ ಆಟ ನಗಲಂಚನೆ ಆ ದೇವಿನ ಪ್ರತಿಮೆನು ಅವಳು ದೀನಗ ಆ ಮೂರ್ತಿನ ಅವಳು ದೀದು ಐನು ಬೀಳ್ಕೊಡುಪ ಸಂದರ್ಭಡ್ಲತೆ ಅಕಲ ಭಾರಿ ಮಲ್ಲ ಸಹಕಾರ ಉಂಡು ಅಂಚಿನ ಉಡುಪೇರು ನಮ್ಮೊಟ್ಟಿಗೆ ಉಪ್ಪುನ ಭಾರಿ ಖುಷಿ ಇರ್ನಲಂಚನೆ ಜೀರ್ನ ಕಲಿಕೆದ ಕ್ಷೇತ್ರ ಅವಡು ನನೊಂಜಿ ರೂಪಡು ಇರೆಗ್ಲ ಮಸ್ತ್ ಮಸ್ತ್ ದೇವಿಯರು ಅನುಗ್ರಹ ಮನ್ಪಡೋದಕ್ಕೇನೊಂದುಂಡು ಅಂಚನೆ ಸುಬ್ರಹ್ಮಣ್ಯ ಉಡುಪೇರೇನು ಈ ಪೊರ್ತರು ನಮ್ಮ ಮಾತಿನ ಪರವಾದ ಈ ವೇದಿಕೆಗೆ ಸ್ವಾಗತ ಮಂತೊಂದುಲ್ಲ. 25ನೇ ವರ್ಷದ ವಾರ್ಷಿಕೋತ್ಸವದ ಸಂದರ್ಭಡ್ ಉದ್ಘಾಟನದ ಸಂದರ್ಭಡ್ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೆಡೆ ಎದ್ದುಕೊಳ್ಳೊಂದಿಲ್ಲ. ನಮ್ಮೊಟ್ಟಿಗೆ ಉಳ್ಳೇರು ಬೇತೆಯರ್ಲಾತು ನಮ್ಮ ನಿರೇತಾರು ಸೋಮನಾಥೇಶ್ವರ ದೇವಸ್ಥಾನದ ಒಂಜಿ ಭಾಗದ ಒಂಜಿಲ ಒಂಜಿ ಆಡಳಿತ ಮುಕ್ತೇಶ್ವರ ಅಂಚನೆ ಸುದರ್ಶನ್ ಅಣ್ಣೆ ಅಂಚಾಣ ಸುದರ್ಶನ್ ಬಂಡ ಇರಗ್ಲ ಗೊತ್ತ ಒಂದು ನಮ್ಮ ಪ್ರೀತಿದ ಬಾಬಣ್ಣೆ ಅಂಚ ಆ ಬಾಬಣ್ಣೆಲ ನಮ್ಮೊಟ್ಟಿಗೆ ಪ್ರತಿ ಕಾರ್ಯೊಡ್ಲ ಐಟು ದಾಲ ದುಮ್ಮು ಪಿರ ತೂವಂದೆ ಲೆತ್ತಿ ಪೆಟ್ಟಿಗೆನೆ ದಾಲ ಮಟ್ಟು ಮನ್ಪಂದೆ ಪುರ್ಲುಡು ಬತ್ತದು ನಮ್ಮೊಟ್ಟಿಗೆ ಸಹಕಾರ ಮಂತೊಂದಿತ್ತದು ಭಾರಿ ವ್ಯವಸ್ಥೆಗೆ ಕೈ ಜೋಡಿಸ ಒಂದು ಏನಡ್ದು ದಾದ ಆವಡೊಂದು ಕೆನ್ಪುನ ವ್ಯಕ್ತಿತ್ವ ನನ್ನಲ ಇರೆಗೆ ಅಂಚನೆ ಎತ್ತಾವಡು ಬಾಬಣ್ಣ ಇರೇನು ಪ್ರೀತಿಪೂರ್ವಕಾದ ಯಾನು ಸ್ವಾಗತ ಮಂತೊಂದುಲ್ಲ. ಶ್ರೀತ ಸುದರ್ಶನ್ ಶೆಟ್ರೇನು ಸುಧೀರ್ ಮೇರೆ ಮಲ್ಲಗದ್ದಿಗೆ ಬಂದದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಶಾಲೆ ಬಂದಕ್ಕೆ ನಂಬಿಲ್ಲ. ನಮ್ಮ ಒಂಜಿ ಪಲ್ಲಿಗೆ ಸಮಾನವಾಯಿನಂಚಿನ ರೋಹಿಣಿ ಆರ್ ಶೆಟ್ರು ಒಂದು ಮಂಡ ಅರ್ನ ಅಪ್ಪೆ ಸಂಜೀವಿ ಮೇರು ನಾಯಕತೆ ಸಂಜೀವಿ ನಾಯಕ್ ಆರು ಸುರುಟ್ಟು ನಮಕ್ ಬಾಡಿಗೆ ಉಪ್ಪುನಾಗ ವಿಠಲಣ್ಣನ ಪಲ್ಲಿಯಾರು ಅಂಚನೆ ಸಿದ್ದಿಯಪ್ಪನ ನೇಲಿಯಪ್ಪನ ಮಗಲು ಅಂಚ ಆರ್ಲ ಅಂಚನೆ ನಮಕ್ ಒಂಜಿ ವೇಳೆ ಅರ್ನ ಅಪ್ಪೆ ತೀರು ಪೋಯ್ಬೇಕಲ್ಲ ನಂಗೆ ಸ್ವಂತ ಕಟ್ಟಡ ಆವಡು ನಂಗೆ ಸ್ಥಳತ್ತ ಅವಶ್ಯಕತೆ ಇತ್ತು ಅಪಗ ದಾನೆ ಮನ್ಪುನಿಂದಕ್ಕೇನೊಂದು ಪುನಃ ಪೊರ್ತೋಡು ಹೋದು ರೋಹಿಣ್ಯ ಕೆಡಕ್ಕೆ ಏನಾಗ ದಯಮಗ ನಿಕಲು ಮನ್ಪ್ಲೆ ಏನು ಯಾನು ಒಂಚೂರು ಜಾಗೆ ಕೊರ್ಪಾವು ಎತ್ತು ಕೊರ್ತಿರೋದು ಗೊತ್ತುಜ್ಜಿ ಒಂಚೂರು ಮಲ್ಲೆಜ್ಜಿ ಕೊರ್ತಿನೇಟು ಖುಷಿ ಪಡೆಯಪ್ಪ ಅಂಚ ಈರು ಕೊರ್ತಿನ ಜಾಗೇಡು ಒಂಜಿ ಬಾರಿ ಪುರ್ಲುದ ಒಂಜಿ ಕಟ್ಟೋನು ಕಟ್ಟದ ಇರಿಗೆ ಸಂತೋಷ ಆತನದು ಇನ್ನೊನ್ವೆ ಈರು ಕೊರ್ನೆಕ್ಕೆ ಇಂಗ್ಲ ಮಾತ ಧನ್ಯವಾದ ಉಂಡು ಅಂಚನೆ ಈ ರೀತಿ ಬತ್ತಿನಕ್ಕೆ ಇರೇನು ಪ್ರೀತಿಪೂರ್ವಕದ ಮಾತಿನ ಪರವಾದ ಸ್ವಾಗತವನ್ನು ಬಯಸುವೆ. ನಮ್ಮೊಟ್ಟಿಗೆ ನನೊಂಜಿ ನಮ್ಮ ಯುವಕೆ ದಲ ದೂರಾತ್ ನಮ್ಮ ಮೆಗಿ ಬಲನಕ್ಲೆ ದಿನೋಲ ಉಪ್ಪುನಂಚಿನಕ್ಲು ನಿತಿನ್ ಕೊಟ್ಟಾರಿ ಬಹುಶಃ ಒಂಜಿ ಎಲ್ಯ ಪ್ರಾಯುಡು ಒಂಜಿ ಸಾಧನೆ ಮಂತಿನಂಚಿನ ಯುವಕೆ ಉಡುಪಿಡು ಒಂಜಿ ಸಾಫ್ಟ್ ಡ್ರಿಂಕ್ಸ್ ಕಂಪೆನಿ ಮಂತದು ಹೋಟೆಲ್ ಉದ್ಯಮನು ಆರಂಭ ಮಂತದು ಐಟು ಬೋಡ್ತಿನಾತ್ ಕಾಸನು ಪತ್ತದು ಇನಿತ ದಿನೊಟ್ಟು ಸಮಾಜೋಡು ಒಂಜಿ ತೋಜಿದು ಬತ್ತಿನಂಚಿನ ಒಂಜಿ ಯುವಕೆ ಬಂಡಾವು ನಮ್ಮ ಪ್ರೀತಿದ ನಿತಿನ್ ಕೊಟ್ಟಾರಿ ಮೇರು ನಂಕ್ ನೆಕ್ಲ ಅಂಚನೆ ಕಟ್ಟೋಣದ ವಿಷಯವಾಡು ನಮ್ಮ ಜವನೇರಗಾಡು ಪ್ರತಿ ಕಾಲಲ ಪ್ರತಿ ಪೊರ್ತುಡ್ಲ ಯಾನುಲ್ಲೆ ದಾಲ ಪೋಡೋಚೆಂದು ಮನ್ಪುನ ನಮ್ಮ ಪ್ರಾಯದ ಎನ್ನ ಪ್ರಾಯದು ಮಸ್ತ್ ಇಲ್ಲ ನಮ್ಮ ಜವನೇನ ಪ್ರಾಯದ ಜವನಿ ಆಂಡ ಪಾತ್ರೆಗಳ ಧೈರ್ಯ ಕೊರ್ದು ಇನಿ ದುಮ್ಮು ಪೋಪುನಂಚಿನ ಒಂಜಿ ಜವನೆ ಇತ್ತಂಡ ಅವು ನಿತಿನ್ ಕೊಟ್ಟಾರೆ ನಮ್ಮೊಟ್ಟಿಗೆ ಉಳ್ಳೇರು ಭಾರಿ ಖುಷಿ ನಿತಿನ್ ನನಲಾತೆ ಎಡ್ಡೆ ಮನ್ ಪಡೆದೇವೇರು ಅರೇನು ಈ ವೇದಿಕೆಗೆ ಪ್ರೀತಿಪೂರ್ವಕದ ಮಾತಿನ ಪರವಾದ ನಾನು ಸ್ವಾಗತವನ್ನು ಬಯಸುವೆ. ರಾಜೇಶ್ ಶೆಟ್ಟಿ ಬಸ್ದ ಆದರಪೂರ್ವಕವಾದ ಎದುಕೊಂಡು ಬಂದಿರಡಕ್ಕೆ ನಂದಿಲ್ಲ. ನನ್ನೂರಿ ಬಿನ್ನೆ ಕರುಣಾಕರ್ ಪೂಜಾರಿ ಇಲ್ಲ ಎರರೆಗ್ಲ ಗೊತ್ತು ಪಂದಜ್ಜಿ ಅಡುಟು ನಮ್ಮ ಉಪ್ಪುನಂಚಿನ ವಾಸ್ತವ್ಯ ಕರುಣಾಕರ್ ಪೂಜಾರ್ಲಂಚನೆ ಎಲ್ಯ ಪ್ರಾಯದ ಜವನೆ ನನ್ನ ಮದುವೆ ಆತಿಜ್ಜಿ ದಲ ಪೊಂಡಿತ್ತನಲ್ಲ ತೂಲಿ ಎಡ್ಡೆ ಜವನೆ ದಲ ಬುದ್ಧಿ ದಲ ದುರ್ಬುದ್ಧಿಜ್ಜಿ ಆಂಡ ಇನಿ ಅಂಚನೆ ಆ ಜವನೆಲ್ಲ ಅಂಚನೆ ಒಂಜಿ ತನ್ನ ಸ್ವಂತ ಶಕ್ತಿದು ಕೆಲವು ಉದ್ದಿಮೆಲೇನು ನಡಪ ಒಂದು ಇನಿ ಮಿತ್ತಿ ಬತ್ತಿನಂಚಿನ ಒಂಜಿ ಜವನೆ
ಬಾರಿ ನಂಗೆ ಖುಷಿ ಆಪುಂಡು ಇಂಜಿನ ಜವನೀರು ಆಯ್ನಾತ್ ಮಿತ್ತು ಬರೋಡು ಮಿತ್ತು ಬತ್ತನಿಂದ ಈ ಸಮಾಜೋಗ್ಲ ಎಡ್ಡೆ ಮಾತ ಜವನೀರೆಗ್ಲಾವು ಎಡ್ಡೆ ಕರುಣಾಕರ ನಲ್ಲಂಚನೆ ದೇವೇರು ಆಶೀರ್ವಾದವಂತದ್ದು ಎಡ್ಡೆಡ್ಡೆ ಮಿತ್ತು ಬರೋಡನ ಪೊರ್ಲು ಕಾಸು ಮನ್ಪೋಡು ಎಂಕ್ಲೇಲು ಅಂತ ಕಾಸು ಕೊರೋಡು ಅಂಚ ಕರುಣಾಕರ ಪೂಜಾರ್ನ ಎಂಕ್ಲು ಪ್ರೀತಿಪೂರ್ವಕವಾದ ಸಗತೋನು ದಯಪಂಡ ಎಂಕ್ಲು ಬಾರಿ ಒಡನಾಟೋಡು ಪುನಕ್ಲ ಅಂಚ ಒಂಜಿ ಖುಷಿಯಾಲ್ಡು ಪಾತಿರ್ನಿ ಹಿಡಿದುಕೊಂಡು ಬಂದಿಡ ವಿನಾಯಿತ ಮಲ್ತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ನಮ್ಮ ಸಂಘದ ಅಧ್ಯಕ್ಷೆ ಸುಜಿತ್ ಪೂಜಾರಿ ಸುಜಿತ್ ಬಂಡ ಎಲ್ಲಿಯ ಪ್ರಾಯದ ಜವನಿ ನಮ್ಮ ಅಂಚನೆ ನಮ್ಮ ಒಂಜಿ ಸುಜಿತ್ ಎಂದು ದಾದನ ಒಂಜಿ ಬಾರಿ ಎಡ್ಡೆ ಹಸ್ತ ಎಡ್ಡೆ ಕೈ ಪಂಡ ಸುಜಿತ್ನ ಒಂಜಿ ಅಧ್ಯಕ್ಷೆ ಮಂತಿ ಬೊಕ್ಕ ಈ 35 ವರ್ಷದ ನಮ್ಮ ಆಸೆ ಎಂಚಿನ ಇತ್ತಂಡ ಅವು ಇನ್ನು ಈಡೇರು ಸವನಂಚಿನ ಒಂಜಿ ದಿನ ಬತ್ತುಂಡು ಪಾಪ ಎಡ್ಡೆ ಬೆಂದದು ನಮ್ಮ ಸಂಘಗೊಂಜಿ ಪುರ್ಲುದ ಎಡ್ಡೆ ಅಧ್ಯಕ್ಷೆ ಅಂಚ ಮಂತಿನಂಚಿನ ಬೇಲೆ ಪುರ್ಲು ನಡತದನು ಸುಜಿತ್ ಬಾರಿ ಖುಷಿತ ಸಂಗತಿ ದೇವರು ಎಡ್ಡೆ ಮನ್ಪಾಡು ಸುಜಿತ್ ನಂಚನೆ ನಮ್ಮ ಮಾತಿನ ಪರವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ ಆದರಪೂರ್ವಕವಾದ ನಮ್ಮರೇನ ಹಿಡಿದುಕೊಂಡು ಬಂದಿಡ ಎನ್ನುವುದಿಲ್ಲ ನಮ್ಮೊಟ್ಟಿಗೆ ಇನಿ ಹರೀಶ್ ಪೂಜಾರ್ಲ ಅಮ್ಲಮಗರು ಪಂಡ ಮತ್ತೆ ಒಟ್ಟಿಗೆ ಇತ್ತೀನಿ ಪಾಪ ಸತೀಶ್ ಅಣ್ಣನ ಒಂಜಿ ನೆನೆಪು ಮಂತದು ಎಚ್ಚರಿಕೆ ಮಂತದು ಏನಿಲ್ಲ ತೊಂಬರ್ಪುನ ಪಾತ್ರ ಬಂಡವು ಹರೀಶ್ ಖಂಡಿತವಾದ ಗುರುಸಾದ ಹರೀಶ್ ಥ್ಯಾಂಕ್ ಯು ವೆರಿ ಮಚ್ ಅಂಚನೆ ಅರೆಗಳ ಒಂಜಿ ಶಾಲ್ ಪಾಡ್ಲೆ ತಿರ್ತದೆ ಮೆಲಾನೆ ಅವಂದ ಅಂಚನೆ ಬೇತೆ ಮಸ್ತ್ ಮತ್ತು ಕುಲುದಾರು ದಯದಿದ ಅಣ್ಣ ನಿಕ್ಲ ಏರಲ್ಲ ಪುದರ್ ಗೊತ್ತೋಜಿ ಅಣ್ಣ ನಿಕ್ಲು ಬೈದಾರು ಮಾತ ಎಂಕಲ್ಲ ಬೆನ್ನೇರ್ನೊಟ್ಟಿಗೆ ನಿಕ್ಲೇನ್ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೇನು ಮಾತ ಯಾನ ಈ ಪೊರ್ತುಡು ಸ್ವಾಗತ ಮನ್ಪುವೆ ಆತೆ ತಂದೆ ಆ ಭರತ್ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರು ಬೊಕ್ಕ ಅಕ್ಲ ಬಳಗಲಾತಿ ಅಕ್ಲ ಮಲ್ಲ ಕೊಡುಗೆ ಉಂಡು ನಂಗೆ ಮಾತಿರಲ್ಲ ನಮ್ಮೊಟ್ಟಿಗೆ ಬತ್ತದು ಪ್ರೀತಿಪೂರ್ವಕ ನೆಟ್ಟು ಭಾಗವಹಿಸಾದರು ನಿಕ್ಲೇನ ಈ ಪೊತ್ಸದು ಗುರ್ಸವೊಂದುಲ್ಲ ಆತೆಯ ತಂದೆ ನೆಟ್ಟು ಪಂಚಾಯತ್ ಸದಸ್ಯರು ಉಲ್ಲೇರು ಬಹುಶಃ ಸುಬೋಧ್ ಒರಿಯ ಪುನಃ ಬೇತೆ ಎಲ್ಲ ಉಲ್ಲೇರ ಏರ್ಲವ್ ಪಡು ನಿಕ್ಲೇನ ಈ ಪೊರ್ತುಡು ಗುರ್ಸವೊಂದು ಉಲ್ಲ ಅಂಚನೆ ಮಾತೆಯರ್ನಕ್ಲು ಕೆಲವು ಜನ ಉಳ್ಳಾರು ಮಾತೆರೆಗ್ಲ ಬೊಕ್ಕ ಉವೇ ನಮ್ಮ ಕಾರ್ಯಕ್ರಮ ಆವಡುಂದಂಡ ನಿಖಲ್ನ ಉಪಸ್ಥಿತಿ ಇಜ್ಜಿಂದ ಅಂಡ ಆ ಕಾರ್ಯಕ್ರಮ ಎಂಚ ನಡಪ ನಿ ಮೂಲು ಕುಲ್ತು ನಕ್ಲು ಏರ್ನ ಇದ್ರು ಪಾತಿಯವ್ರಿ ಅಂಚ ನಿಖಲು ಬೈದದ್ದು ಮಾತ ಕುಲುದು ಆಸಿನ ಮಂದರತ ನಿಖಲ್ನ ಈ ಒಂಜಿ ಇಡೇ ಬತ್ತದು ಆಸೀನ ರಾತ್ರಿಗೆ ನಿಖಲಿಗೆ ಮಾತೆರೆಗ್ಲ ಮಾತೆರ್ನ ಪರವಾದಿಯನ್ನು ಪ್ರೀತಿಪೂರ್ವಕವಾಗಿ ಇದನ್ನು ಸ್ವಾಗತವನ್ನು ಬಯಸೊಂದು ಅಂಚನೆ ನಮ್ಮ ಮೂಲ ಏನಿತ್ತೆ ಒಂಜಿ ಕಾರ್ಯಕ್ರಮದಲ್ಲಿ ಗುರಿಯರು ಆ ಒಂಜಿ ಟೀಮ್ ಏರು ರವಿ ಬೊಕ ಬಸ್ತಿಗಟ್ಟೆ ಮುಖಲ ಪರವಾದ ಅಂಚನೆ ಯಾನು ಮಾತ ಮುಗಿಪುನೆಗೆ ತುಂಬ ಒಂಜಿ ವಿಷಯ ಎಂಜಿನ ಪಂಡ ಮೂಲು ನಮ್ಮೊಟ್ಟಿಗೆ ಒಂಜಿ ರವಿ ಎಂದು ಬಂಡದು ಬಸ್ಸಿಗಟ್ಟೆ ಎಂದು ಮಾಡೋದು ಮುಲ್ಪ ಈ ಕಟ್ಟೋಣ ಆವಡು ಅಂಡ ಐಟು ಮಲ್ಲ ಪಾಲು ಐಟು ದಾಲ ನಂಜಿ ಜೀರೆಗ್ಲ ಬೇಸರದಾಲ ಒಂದು ಇಜ್ಜಿ ಪನ್ಪುನೇನು ನೆಕ್ ಕೆಲಸ ಹೋಗು ಮತ್ಸರದಾಲ ಅಜ್ಜಿ ಮಸ್ತ್ ಬೆಂತಿನ ಒಂಜಿ ಯುವಕೆ ಬಂಡ ಅವು ರವಿ ಬಸ್ಸಿಗಟ್ಟೆ ಐತೊಟ್ಟಿಗೆ ಪ್ರಸಾದ್ ಬಸ್ಸಿಗಟ್ಟೆ ಲಾಂಚನೆ ತನ್ನ ಬೇಲೆನು ಬುಡ್ದುಲ ಮಸ್ತ್ ಜವನೇರ ಏರ್ಲ ಬೇಜಾರು ಮನ್ಪರೆ ಬಲ್ಲಿ ಒಂಜಿ ಚೂರು ಪಂಡ ಮಸ್ತ್ ಐಟ್ ನಿಗಾ ವಹಿಸಾದ ಕೆಲಸ ಮಂಚಿನಕ್ಲು ಒಂಜಿ ಲಾಡು ಪುದಾರ್ ಬಂಡ ನನ್ನ ಏರನ್ನ ಪನ್ಪುಜಾನು ಅಂಚಾಯಿನಟ್ಟು ಹತ್ರ ಮಾತೆರ್ನ ಸಹಕಾರ ಇತ್ತಿನೆಟ್ಟು ಮಾತ ಜವನೇರೇನು ಒಟ್ಟಿಗೆ ಕೊಂದೊಯ್ನಿಟ್ಟು ಈ ತಾಯರ ಸಾಧ್ಯ ಅಂಡು ಮಾತೆರ್ಲ ಬತ್ತಿನೆಕ್ ಬಾರಿ ಸಂತೋಷ ಅಂಡು ನನ್ನ ದುಂಬದ ಹರೀಶ್ ಅಂಬ್ಲಮುಗರು ನೂತನ ಕಟ್ಟಡದ ಉದ್ಘಾಟನಾ ಸಮಾರಂಭ ಆತಲು ಇತ್ತ 25ನೇ ವರ್ಷದ ವಾರ್ಷಿಕೋತ್ಸವವನ್ನು ಭಾರತೀಯ ಸಂಸ್ಕೃತಿ ಅಂಚನೆ ತುಳುನಾಡದ ಸಂಸ್ಕೃತಿ ಉಜೆಟ್ಟೆ ಕಜ್ಜನ ದೀಪನು ಅರ್ಲ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದ ಶತ್ರುಬುದ್ಧಿ ವಿನಾಶಾಯ ದೀಪಜ್ಯೋತಿರ್ನಮೋಸ್ತುತೆ ದೀಪಜ್ಯೋತಿರ್ನಮೋಸ್ತುತೆ ದೀಪಜ್ಯೋತಿರ್ ಪರಬ್ರಹ್ಮ ದೀಪಜ್ಯೋತಿರ್ಜನಾರ್ದನಃ ದೀಪಜ್ಯೋತಿರ್ ಪರಬ್ರಹ್ಮ ದೀಪಜ್ಯೋತಿರ್ಜನಾರ್ದನಃ ದೀಪೋ ಹರತು ಮೇ ಪಾಪಂ ಸಂಧ್ಯಾದೀಪ ನಮೋಸ್ತುತೆ ಓ ದೀಪ ಬ್ರಹ್ಮರೂಪಸ್ತ್ವಂ ಜ್ಯೋತಿಷಾಂ ಪ್ರಭುರವ್ಯಯಃ ಯುವಕ ಮಂಡಲದ ಜಕ್ಕಟ ಜವನಿಯರು ಪೂರ ಸೇರೊಂದು ಇವರಿಗೆ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮಲ್ತುದು ನೆಚ್ಚಿನ ಮಾನಾದಿಗೆ ಒಂದು
ಎದುರುಪ್ಪನ ಮಾತು ಆತ್ಮೀಯ ಸ್ನೇಹಿತರೆ, ನಮ್ಮ ರವಿಯನ್ನೇ ಭಾರಿ ಶೋಕು ಸ್ವಾಗತ ಮಲ್ಪನಾಗ ಭಾರಿ ಶೋಕುಡು ಸ್ವಾಗತ ಮಲ್ತಿದ್ದೆ ಬಂದ ಅನುಭವಿಸಿದ್ದು ಸ್ವಾಗತ ಮಲ್ಪನ ಮಾತ್ರ ಸತ್ಯರಾಜ್ರೆ ಕರೆಕ್ಟ್ ಯಾಪಲ್ಲ ಸಡನ್ ವೇದಿಕೆಗೆ ಬರ್ತದೆ ಸ್ವಾಗತ ಮಲ್ಪನ ಆಪುಜಿ ಅಂಚ ಅದಾರು ಪ್ರತಿ ಒಂಜಿ ಹಂತ ಹಂತ ಅಂದು ಜನಪ್ರಿಯ ಕಟ್ಟಡ ಆವಡುಂದ ಆರು ಅಧ್ಯಕ್ಷರನೊಟ್ಟಿಗೆ ಗೌರವಾಧ್ಯಕ್ಷರಾದ ಪೂರ ಪಾರಿಶೋಕುಡು ಕೆಲಸ ಮಲ್ತಿರೋದು ನಂಗೆ ಮಾತರಿಗಳು ಅರ್ಥ ಆಪನು ಇನ್ನೀ ಜಿಲ್ಲೆದ ಅಧ್ಯಕ್ಷ ಏನಕ್ಕೋಸ್ಕರ ಹೆಂಗೊಂಜಿ ಸನ್ಮಾನ ಮಲ್ಪಂದೆ ಬುಡುಪುನೇ ಜೀವನದ ಒಯ್ತಂದು ಬರ್ತಾರೆ ಒಟ್ಟು ಭಾರಿ ಶೋಕುಡು ಜನಪ್ರಿಯ ಕಟ್ಟಡ ಮಲ್ತದಿನಿ ಲೋಕಾರ್ಪಣೆ ಮಲ್ದೇರು ಎಡ್ಡ ರೀತಿಯ ಚಟುವಟಿಕೆ ಮಲ್ಪನೆಗೆ ಯಾನು ದುಂಬದ ದಿನಕ್ಲೆಡ್ಲ ನಿಕ್ಲೊಟ್ಟಿಗೆ ರವಿಯನ ಅಧ್ಯಕ್ಷರೇ ಮಾತೆಲ್ಲ ನಿಕ್ಲೊಟ್ಟಿಗೆ ನಿರಂತರ ಅದು ಉಪ್ಪು ಪನದ ಈ ಸಂದರ್ಭದ ಪನಂದು ಹೆಂಗೆ ಭಾರಿ ಪ್ರೀತಿದ ಗೌರವಿಸಿದ ನಿಕ್ಲೆ ಮಾತರಿಗಳು ಅತ್ಯಂತ ಪ್ರೀತಿದ ವಂದನೆ ಸಲ್ಲಿಸೋದೇನ ಪಾತ್ರನಂತವೇ ಜಯಂತಿ ಧಾರ್ಮಿಕ ನೆಲವುಪ್ಪಿನಂಚಿನ ಒಂಜಿ ಜಾಗ ಅರ್ಧನಾರೀಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾದ ಮಾತರಿಗಳ ಈ ಸತ್ಯದ ಮನಡು ಮೂವೇರು ಬೂತಲು ಬಣ್ಣಗ ಪ್ರತಿ ಒರಿಯಗ್ಲ ಆ ಕುತ್ತುಮಿಗಿಡ್ದ ಆನೆಬೂರ್ನಂಚಿನ ಒಂಜಿ ಭೂತ ರಾಶಿ ಅವೇಕ ಕಾರಣ ಬಂದುಲೆ ಈ ಒಂಜಿ ಸತ್ಯದ ಮನಡು ಧಾರ್ಮಿಕ ಮುಂದಾಲುವಾದು ಉವ್ವೋ ಒಂಜಿ ಭೂತದ ಕೆಲಸ ಆದುಪಡು ತಾನು ದುಂಬು ಉಂತುದು ಐಕು ಒಯ್ಕಲ ಕೊರತಾ ಇರಬಲ್ಲಿ ಒಂಜಿ ದೈವ ದೇವರನ್ನ ಕಜ್ಜ ಆದುಪಡು ಐಕು ಒಯ್ಕಲ ಕೊರತಾ ಇರಬಲ್ಲಿ ಹಿಡಿದು ಈ ಊರಿಗೂ ಈ ಗ್ರಾಮಗೂ ಶ್ರೇಯಸ್ಸಾಪುಂಡ ಸದಾ ಇಟ್ಟು ಎದುರು ಉಂತುದು ಮುಂದುವರಿಸವನಂಚಿನ ಒಂಜಿ ಧಾರ್ಮಿಕ ಕೆಲಸೋಡು ತನ್ನನ್ನು ತಾನು ತೊಡಗಿಸಾಯನಂಚಿನ ಒಂಜಿ ವ್ಯಕ್ತಿ ಧೀಮಂತ ವ್ಯಕ್ತಿ ಪಂಡ ತಪ್ಪ ಒಂದು ಪೂಜೆ ಪುನಸ್ಕಾರಡು ಒವ್ವೋ ಒಂಜಿ ರೀತಿ ಚೋದ ಬರ್ರವಲ್ಲಿ ಹಿಡಿದು ಕಮ್ಮಿ ಆರವಲ್ಲಿ ದೇವರಿಗದಲ್ಲ ಕಮ್ಮಿ ಆರವಲ್ಲಿ ಅನ್ ಕೂತು ಆರ ಉಂತುದು ಮಲ್ಪನೆಂಚಿನ ಒಂಜಿ ಪುಣ್ಯಾತ್ಮೆ ಪುಣ್ಯ ಪುರುಷೆ ಶ್ರೀ ಮೋಹನ್ ದಾಸ್ ರೈ ಎಲ್ಲಿಯಾರು ಅರ್ನ ಧಾರ್ಮಿಕ ಚಟುವಟಿಕೆಯನ್ನು ನಮ್ಮ ಗುರುತಿಸಾದ ಗೌರವಿಸಾದ ಜನಪ್ರಿಯ ಯುವಕ ಮಂಡಲ ಈ ಒಂಜಿ ನೂತನ ಕಟ್ಟಡದ ಉದ್ಘಾಟನಾ ಸಮಾರಂಭದ ಸಮಯಡ್ 35ನೇ ವರ್ಷದ ವಾರ್ಷಿಕೋತ್ಸವದ ಈ ಶುಭ ಸಂದರ್ಭಡ್ ಇದನ್ನು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮಾನಾದಿಗೆ ಮಲ್ಪರೆ ಇದನ್ನ ಶೆಟ್ರು ಮಲ್ಲಗದ್ದಿಗೆ ಬತ್ತದು ವೇದಿಕೆ ರೂಪಿನಂಚಿನ ಗಣ್ಯರನೊಟ್ಟಿಗೂ ಅರೆಗೆ ಮಾನಾದಿಗೆ ಮಲ್ಪಡು ಬಂದಿರಡ ವಿನಾಯಿತಿ ತಂದೊಂದಿಲ್ಲ ಶ್ರೀಯುತ ಜಗದೀಶ್ ರೈ ಕುವೆತ ಬೈಲು ನಮ್ಮ ಮಹಾಮಂಡಲದ ಯುವಕ ಮಂಡಲದ ಜವನೀರ್ ಮಾತೆಲ್ಲ ಸೇರೊಂದು ಮನಾದಿಗೆ ಮಲ್ಪಡು ಪಂಪಿನ ಆಶಯಡು ಇನಿ ಕುಮಾರಿ ವ್ಯಕ್ತ ಕಿರಣ ಇವತ್ತು ಮನಾದಿಗೆದ ಮರ್ದಿಲ್ಡು ರರಸ ಒಂದು ಲೆರಿತೆ ವೇದಿಗುಡು ಪುನೆಚಿನ ಮಾತ ಗಣ್ಯರು ಸೇರೊಂದು ರೇವತಿ ಬೊಕ್ಕ ಕೋಕಿಲ ಮಲ್ಲಗದ್ದಿಗೆ ಬತ್ತದಾರಿಗೆ ಮಾನಾದಿಗೆ ಮಲ್ಪಡು ಐತೊಟ್ಟಗು ವೇದಿಗುಡು ಪುನೆಚಿನ ಪೂರ ಗಣ್ಯರು ಸೇರೊಂದು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟಡು ಪುದರ ಪಡೆತ ನನ್ನದುಂಬುಗಳ ಅನೇಕ ಕ್ರೀಡೆಡೀರು ಪುದರ ಪಡೆಪಲೆಕ ಆವಡು ಪಂಪಿನ ಆಶಯದೊಟ್ಟುಗು ಕಾರ್ಯಕ್ರಮ ದುಂಬುತ್ತೊಂದುಲ
ಕರಿಸರ್ತಿ ರವಿರಾಜಣ್ಣ ಪಂಡಿತರು ನಮ್ಮ ಒಂಜಿ ಸ್ವಂತ ಕಟ್ಟೋಡ ಮಲ್ಪನಕ್ಕೆ ಸೂತವಾದ ಈರಕ್ಕೆ ಕೆಸರು ಕಲ್ಪಾಟ್ರೆ ಬರೋಡು ಪಂಡಿತರು ಆಂಡ ಈ ನಮ್ಮ ಈ ಅಮ್ಮಳಮೊಗರ್ದ ಗ್ರಾಮದ ಜವಣೀರು ನಮ್ಮ ಅರ್ಧನಾರೀಶ್ವರ ದೇವಸ್ಥಾನ ಕಟ್ಟಾರ ಮಲ್ಪಡ ವರ್ಷದ 375 ದಿನಲ್ಲ ಭಾರಿ ಬರ್ಲುಡು ಅಕಲ್ನ ರಾತ್ರಿ ಬಗ್ಗೆ ಅಕಲ್ ಬೇಕಾದ್ರೆ ಸೀಟಿದ ಕೆಲಸ ಮಲ್ತದ್ದು ದೇವಸ್ಥಾನ ಮುಖ್ಯ ಕಾರಣ ನಮ್ಮ ಅಮ್ಮಳಮೊಗರ್ದ ಗ್ರಾಮದಕ್ಕಳು ಅದು ಪಳಗ ಅಕಲು ಎಂಡ ಬತ್ತದ ಕೈಯಾರ ಬತ್ತ ಬಣ್ಣ ಏಕ ಏನು ಒಪ್ಪಂದ ಪರ ಸಾಧ್ಯಜ್ಜಿ ಅಂಚ ಅದು ಪುನಃ ರವಿರಾಜಣ್ಣನ ಪಾತ್ರದ ಬಿದ್ದಲ್ಲ ಅಂಚ ಈ ಅಮ್ಲಮಗ ಗ್ರಾಮದ ಮಾತ ಜವಣಿಯರ್ನೆಲ್ಲ ಪ್ರೀತಿ ದೈವೋಲಕ್ಕೆ ಬೋಡದು ಯಾರು ಬರ್ತದೆ ಕೆಸರುಗಲ್ಲು ಪಾಡಿ ಕೆಸರುಗಲ್ಲು ಪಾಡಾಗನೇ ಯಾರು ಪಂಡಿತ ಒಂಜಿ ವರ್ಷದಲ್ಲೇ ನಿಕ್ಕಳು ಕೆಸರುಗಲ್ಲು ಪಾಡ್ದು ಭವ್ಯ ಕಟ್ಟಡ ನಿರ್ಮಾಣ ಮಲ್ಪೋಡು ಆ ನಿರ್ಮಾಣ ಮಲ್ಪೋಡಾಗ ದೇವರ ಆಶೀರ್ವಾದ ಅರ್ಧನಾರೀಶ್ವರ ದೇವರ ಆಶೀರ್ವಾದ ಅಂಚನೆ ಮಾಂಗಣ್ಯದ ಲಕ್ಷ್ಮೀ ನರಸಿಂಹದೇವರ ಆಶೀರ್ವಾದಲ ಮೂಯರು ಸತ್ಯಲನೆಲ್ಲ ಆಶೀರ್ವಾದ ಸದಾ ಉಪ್ಪೋಡು ಪಂಡದು ಏನು ಪ್ರಾರ್ಥನೆ ಮುಪ್ಪ ದಾಲ ಒಂಜಿ ನಿರ್ವಿಘ್ನದ ಅಂತ ಈ ಕಟ್ಟೋಣ ಆಡು ಪಂಡದ ಆಶೀರ್ವಾದ ಮುಪ್ಪ ಅಂಚಾದ ಪುನಾಗ ಈ ಒಂಜಿ ವರ್ಷದ ಅವಧಿಯಲ್ಲಿ ಕಟ್ಟೋಡ ಸುಸಜ್ಜಿತವಾಯಿನ ಕಟ್ಟೋಡ ಅವರ ಈ ಊರ್ದ ಜನಗಳಿಗೆ ತುಂಬ ಹೃದಯದ ಕೃತಜ್ಞತೆ ಕೊರತು ಎನ್ನರಡ್ಡ ಪಾತ್ರ ಉಂಟು. ಗ್ರಾಮದ ದೇವರು ದೈವಲೇನು ನಮಸ್ಕಾರ ಮಲ್ತೊಂದು ಹಿನಿತ ಜನಪ್ರಿಯ ಯುವಕ ಮಂಡಳಿ 35 ವರ್ಷದ ವಾರ್ಷಿಕೋತ್ಸವದ ವೇದಿಕೆಡುಪ್ಪುನಂಚಿನ ಪೂರ ಆತ್ಮೀಯ ಅತಿಥಿಲೆ ಅಂಚನೆ ಬೈದಿನಂಚಿನ ಪ್ರೀತಿದ ಪೂರ ಎನ್ನ ಬಾಂಧವ್ಯರ್ಲೆ ಇನಿ ಈ ಜನಪ್ರಿಯ ಪಂದ್ ಪುದರ್ ದೀತೇರಿ ಈ ಜನಪ್ರಿಯ ಪಂಡ ಜನಕ್ಲೇನ ಪ್ರಿಯವಾತಿನ ಅಂಚಿನ ಯುವಕ ಮಂಡಲ ಅವು ಇನಿ ಮುಲ್ಪ ಸೇರ್ದಿನಂಚಿನ ಜನಕ್ಲೇನ್ ತೂನಾಗ ಗೊತ್ತಾಪಡ ಒಂದು ಜನಪ್ರಿಯ ಮಂಡಲ ದೀತಿನಾಗ ಪುದರ್ ದೀತಿನ ಸಾರ್ಥಕ ಅಂಡಂದು ಅಂಚದುಪ್ಪುನಂದು ವಿಶೇಷವಾದ ಈ ಜನಪ್ರಿಯ ಯುವಕ ಮಂಡಲದ ಪ್ರತಿ ಒಂಜಿ ಸದಸ್ಯರು ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಪ್ರತಿ ಒರಿಯೆಲ್ಲ ದೇತ ಪಿರೋಡು ಭಾರಿ ಬೆಂತೇರು ತೇಪಡ ಇನ್ನಿತ ಕಾಲಡು ಒಂಜಿ ಸಂಸ್ಥೆ ಹೂವೇ ನಡಪೋಡಾಂಡ ಒರಿಯರ 2 ಜನರದ್ದು ಸಾಧೇಜಿ ಅಂಚದು ಪುನಃ ಈ ಪೂರ ಸದಸ್ಯರು ಈ 35 ವರ್ಷದ ಮಂತಿನ ಒಂಜಿ ಈ ಸಾಧನೆಗೋಸ್ಕರ ಇನ್ನಿತ ಈ 35 ವರ್ಷದ ಒಂಜಿ ಭಾರಿ ಶೋಕದ ಒಂಜಿ ಕಟ್ಟಡ ನಿರ್ಮಾಣವಾತನು ಅಂಚನೆ ಈ ಕಟ್ಟಡ ಇನಿ ಏಕಡೆ ನಮ್ಮ ನಾರಾಯಣಿಯರು ಏಕಡೆ ನಾನು ಲೈಕೊಂಡನಾಗ ಅಂಚನೆ ಗೌರವಾಧ್ಯಕ್ಷರು ನಮ್ಮ ರವಿರಾಜೆರ್ಲ ತೂಪೈರ್ ಫೋಟೋಲ್ಪುರ ತೂಪೈರ್ ದುಂಬು ಬಾರಿ ಒಂಜಿ ಓಡುದ ಒಂಜಿ ಕಟ್ಟಡ ಇತ್ತು ಆಂಡಲ ಕಟ್ಟಡ ಮುಖ್ಯ ಇತ್ತು ಆಂಡಲ ಅಕ್ಲು ಮಲ್ತಿನಂಚಿನ ಜನಸೇವೆ ಊರ್ದ ಜನಕ್ಲೆಗೋ ಮಲ್ತಿನಂಚಿನ ಜನಸೇವೆ ಬಾರಿ ಮೆಚ್ಚಿನಂಚಿನ ಒಂಜಿ ಜನಸೇವೆ ಐಕಾದ ವಿಶೇಷವಾದ ಕುಡೋರೆಯನ್ನು ಪೂರ ಪದಾಧಿಕಾರಿಗಳಿಗೆ ಈ ಮಂಡಲದ ಪದಾಧಿಕಾರಿಗಳಿಗೆ ಅಕ್ಲಿಗೆ ಧನ್ಯವಾದ ಪಂಡರೆ ಇಷ್ಟಪಡುಪ ಅಂಚನೆ ಜನಕ್ಲಿಗೆ ಮಸ್ತ್ ರಕ್ತದಾನ ದುಪ್ಪಾಡು ಅಂಚನೆ ಪಾಪದಕ್ಲಿಗೆ ಬೋಡೈನಾಥ್ ಸಹಕಾರ ಈ ಮಂಡಲದ ಆತಡು ಅಂಚನೆ ಕೊರೋನಾದ ಟೈಮ್ಡ್ಲ ಮಸ್ತ್ ಉಪಕಾರ ಮಲ್ತಿದೇರು ಅಂಚದು ಗಣಲಾತ್ ಜವನೇರು ಪೂರ ಈ ಮಂಡಲ ರೀತಿನ ಪೂರ ಕುಲ್ಲ ಗಣಲಾತ್ ಎಡ್ಡೆ ಕೆಲಸ ಮಲ್ಪ್ಲೆ ಯಾನೊಂಜಿ ಆಶಿಸುವ ಗಣ ಬರ್ಪಿನ ವರ್ಷಕ್ಕೆ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿಲ ನಿಕ್ಲೆ ತಿಕ್ಕಡು ಬನ್ಪಿನ ಒಂಜಿ ಪಾತ್ರನ ಪಣೊಂದು ನಿಕ್ಲೆ ಶುಭ ಹಾರೈಸೊಂದು ಪೂರ ಬೈದಿನಕ್ಲೆಗ್ಲ ಪೂರಕ್ಲೆಗ್ಲ ಈ ಸಂಸ್ಥೆದಕ್ಲೆಗ್ಲ ಎಡ್ಡೆ ಅವರು ಬಂದು ಧನ್ಯವಾದಗಳು. ನಾನೆಂದು ಬಂಡ ಜನಪ್ರಿಯ ಯುವಕ ಮಂಡಲ ನೆತ್ತ ಮಾತ ಸದಸ್ಯರು ಸೇರಿದು ಬಾರಿ ಪೊರ್ಲುದ ಒಂಜಿ ಕಟ್ಟೋಣನು ನಿನಿ ಲೋಕಾರ್ಪಣೆ ಮಲ್ತದೇರಿಂದ ಬಂಡ ಈ ನಮ್ಮ ಹಳ್ಳಿಡು ಈತ ಮಲ್ಲ ಸಾಧನೆ ಮಲ್ಪುನ ಒಂಜಿ ಬಾರಿ ಮಲ್ಲ ತಂಡ ಉಂಡೊಂದು ಪನ್ನೆರೆಂಗೆ ಬಾರಿ ಹೆಮ್ಮೆ ಪಂಡು ನಿಜವಾದ ಬಾರಿ ಪೊರ್ಲುದ ಕಟ್ಟೋಣ ನನ್ನಲ್ಲ ಸರಿ ತೂತು ಜಾನು ದೂರ ಹೊಡೆದು ತೂಯ ಲೈಟಿಂಗ್ ಮಲ್ದ ಬಾರಿ ಪೊರ್ಲಾತನೆ ಹಿರಿಯರಾಯಿನ ಮೋಂದ ಸನ್ನೆ ಬಾರಿ ಪೊರ್ಲುಡು ಪಂಡೇರು ದಾನೆಂದು ಪಂಡ ಅರ್ಧನಾರೀಶ್ವರ ದೇವರನ್ನ ಏಪ ಬ್ರಹ್ಮಕಲಶಾಂಡ ಅಪಗ ಈ ಜನಪ್ರಿಯ ಯುವಕ ಮಂಡಲದ ಪೂರ ಸದಸ್ಯರ್ಲ ತನ್ನ ಮನೆದೈವ ಪಂಪನ ದೃಷ್ಟಿಡು ಆ ದೇವರನ್ನ ಸೇವೆಯನ್ನು ಮಲ್ದೇರು ಆ ಮಲ್ತನ ದೇವರನ್ನ ಸೇವೆಗೆ ಸಾರ್ಥಕವಾದ ಇನಿ ಬಾರಿ ಪೊರ್ಲುದ ಕಟ್ಟೋಣನು ಒಂಜಿ ವರ್ಷದೊಲೈ ಮಲ್ಪೊಡುಂದಂಡ ಆ ದೇವರನ್ನ ಅನುಗ್ರಹ ಇತ್ತನ ಮಾತ್ರ ಸಾಧ್ಯ ಇನಿ ಆ ಅರ್ಧನಾರೀಶ್ವರ ದೇವರನ್ನ ಎಂಜಿನ ಮಹಿಮೆಂದು ಈ ಕಟ್ಟೋಣನು ತುನಗನಕ್ಕೆ ಬಾರಿ ಮಲ್ಲ ಮನಸ್ಸಿಗೆ ಅರ್ಥ ಆಗ್ಬಿಡು ಇನಿ ಸುಮಾರು ಜನ ಹಿರಿಯರ್ನಗಳಿರು ಎಂಗೆಲ್ಲ ಸುದರ್ಶನನ್ನೇ ಎಂಗೆಲ್ಲ ಮಾಗಣದ ಯಜಮಾನ್ರಿ ಕುರ್ನಾಡು ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಿ ಅಂಜನೆ ಮೋಹನ್ದಾಸನ್ನೇ ಇಡೀ ಅರ್ಧನಾರೀಶ್ವರ ದೇವಸ್ಥಾನ ಆವಡುಂದಂಡ ಆರ್ನ ಆ ಜನಕುಲ್ನ ಒಟ್ಟಿಗೆ ಒಂಜಿ ಆರು ಒಟ್ಟಿಗೆ ಸೇರುಣ ಆರ್ನ ಮಲ್ಲ ಒಂಜಿ ಗುಣ ಎಂಜನ ಬಂಡ ಮಾತ ಜನಕುಲೆಲ್ಲ ವಿಶ್ವಾಸಗೂ ದೆತೊಂದು ಪ್ರತಿ ಒಂಜಿಲ ಆರ್ನ ವೈಯಕ್ತಿಕ ನಿರ್ಧಾರ ದೆತೊನಂದೆ ಮಾತರೆಗಳ ಆಯ್ತಾ ರೈಟ್ಸನ್ನು ಊರ್ದಾಗಲೇ ಪೂರರೆಗಳ ಕೊರ್ದು
ಆರು ಆ ಒಂಜಿ ದೇವಸ್ಥಾನವನ್ನು ಕಟ್ಟನಿಡ್ದವರ ಇನಿ ಆ ಅರ್ಧನಾರೀಶ್ವರ ದೇವಸ್ಥಾನ ಬ್ರಹ್ಮಕಲಶ ಆಯ್ಬಕ್ಕಲ ಇನಿ ಪೂರಾತಿಗಿಡ್ಲ ಬಾರಿ ಪುದರ್ಬೋದು ಪ್ರತಿ ಒಂಜಿ ಕಾರ್ಯಕ್ರಮಲ ವ್ಯವಸ್ಥಿತವಾದ ಅಚ್ಚುಕಟ್ಟಾದ ಆಪುಣದಂಡ ಆ ಮೋಹನ್ ದಾಸನೊಟ್ಟಿಗೆ ಇಡೀ ಊರ್ದಕ್ಲು ಇತ್ತಿನಿಡ್ದವರ ಮಾತ್ರ ಆತನು ಅಂಚಿನ ಮಲ್ಲ ಊರ್ದಕ್ಲಿಗೆ ಅವಕಾಶ ಮಲ್ತನ ಕೊಡ್తున్నారు ಮೋಹನ್ ದಾಸನ್ನೇ ನಿಜವಾದ ಧಾರ್ಮಿಕ ವ್ಯಕ್ತಿಯಾದ ಯಾನೆ ಇರೇನೆ ಬಾರಿ ಮನಸ್ಸು ಎನ್ನ ಅಭಿಮಾನೋಡು ಇರೇನು ಪುಗರೊಂದಿಲ್ಲ ಅಂಚನೆ ಸುದರ್ಶನನ್ನೆಲ್ಲ ಎಂಕಲ್ನ ಕುರುನಾಡ ದೇವಸ್ಥಾನಕ್ಕೂ ಏಪ ಆಯ್ತ ಅಧಿಕಾರ ಪತೋನಿರ ಆ ನೀರ್ದು ಬೊಕ್ಕ ಬಾರಿ ಪೊರ್ಲುಡು ಆ ದೇವಸ್ಥಾನ ಮುಂದುವರಿಸೊಂಡು ನಿಖಲು ಹಿರಿಯಕಲು ಎಂಕ್ಲೆ ಕೊರ್ನ ಮಾರ್ಗದರ್ಶನ ಎಂಜಿನ ಬಂಡ ಎಂಚ ನಡಪೊಡು ಬಂದ್ನೇನೆ ನಿಖಲ್ನೇನು ತೂದು ಎಂಕುಲು ಕಲ್ಪೊಡಾಯಿನಿ ಅಂಚಾದು ನಿಖಲ್ನ ಮಾರ್ಗದರ್ಶನೋಡು ಎಂಕುಲ್ಲ ದುಂಬು ಬೊಪ್ಪ ಅಂಚನೆ ರವಿರಾಜನ್ನೆಲ್ಲ ದುಪ್ಪು ಪ್ರತಿಯೊರಿಯಲ್ಲ ಎಂಕೆ ಯಾನೆ ಒಂಜಿ ಪಕ್ಷದ ಅಧ್ಯಕ್ಷ ಅಂಡಲ್ಲ ರವಿರಾಜನ್ನೇ ಅದುಪ್ಪು ಸುದರ್ಶನನ್ನೇ ಅದುಪ್ಪು ಅಕಲು ಏನನೆ ಪಕ್ಷದ ದೃಷ್ಟಿ ಹಿಡಿದು ಅಂದೆ ಅಕಲ್ನ ಇಲ್ಲದ ಒಂಜಿ ಬಾಲ್ಯದ ಲೆಕ್ಕ ಎಂಕೆ ಸಹಕಾರ ಕೊರ್ನಗಲು ನನ್ನ ಮಿತ್ತಗಲ ಅಕಲು ಅಂಚನೆ ಏನನೆ ಸಹಕಾರ ಕೊರ್ದು ಯಾನ ದೆತೊಂದು ನಂಚಿನ ಜವಾಬ್ದಾರಿನೇ ಇಡೀ ಮಲ್ಲ ಒಂಜಿ ಮಟ್ಟದ ನಿಭಾಯಿಸವನೋಲು ನಿಖಲ್ನ ಹಿರಿಯಕಲ್ನ ಆಶೀರ್ವಾದ ಇತ್ತಂದ ಖಂಡಿತ ಯಾನ ಯಶಸ್ಸು ಸಾಧಿಸವೆ ಈ ಕ್ಷೇತ್ರೋಡು ಈ ಹಿರಿಯಕಲ್ನ ಆಶೀರ್ವಾದ ದೇವರನಕಲ್ನ ಆಶೀರ್ವಾದ ಪತೊಂದು ರವಿರಾಜನ ಅಂಚಿನಕಲ್ನ ಆಶೀರ್ವಾದ ಪತೊಂದು ನನಾತ್ ಮಿತ್ತಿಗೆ ಪೋಪುನ ಖಂಡಿತ ಎಂಗೆ ಅವಕಾಶ ತಿಕ್ಕೊಂಡು ಆ ದೇವರನ ಆಶೀರ್ವಾದಲುಂಡು ಅಂಚಿನ ಮಾತೆರೆಗಳ ಯಾನು ವಂದಿಸದು ನಮ್ಮ ನಿಜವಾದ ರಾಜಕೀಯ ಪಾತ್ರರಜ್ಜಿ ಇನಿ ದೇಶ ಭಾರತ ದೇಶ ಬಾರಿ ಮಲ್ಲ ಉನ್ನತ ಸ್ಥಾನೋಡು ಪೋವೊಂದುಂಡು ಐಕ್ ಪೂರ ನಮ್ಮಂಚಿನಕಲ್ನ ಕೊಡುಗೆ ದಿಂಜಂಡು ಅಂಚಾದ ಆ ಭಾರತ ದೇಶನು ಮಲ್ಲ ಮಟ್ಟಿಗೆ ಕೊಂದೊಪ್ಪುನಲ್ಪ ಈ ಜನಪ್ರಿಯ ಯುವಕ ಮಂಡಲದ ಸದಸ್ಯರನ್ನ ಮಲ್ಲ ಒಂಜಿ ಕೊಡುಗೆ ಪಡು ಅಂಚನೆ ಊರ್ದ ಪಾಪದಕಲ್ನ ಕಟ್ಟಕಡೆತ ಜನಕುಲ್ನ ಅಂಚನೆ ವಿದ್ಯಾರ್ಥಿಗಳು ಅಂಚನೆ ಮಾತೆರೆಗಳ ಬೆರಿಸಾಯದು ಮಾತೆರೆಲ್ಲ ಮಿತ್ತಗಣಪನಂಜನ ಮಲ್ಲ ಬೇಲೆನ್ ಮಲ್ಪಡು ಕ್ರೀಡಾಪಟುಲೆಗ್ ವಿದ್ಯಾರ್ಥಿಲೆಗ್ ಅಕಲ್ನ ಜೀವನೋಡು ಎಡ್ಡೆಡ್ಡೆ ಸಾಧನೆ ಮಲ್ಪನಂಜನ ಮಲ್ಲ ಅವಕಾಶನು ಈ ಜನಪ್ರಿಯ ಸಂಘ ಕಲ್ಪಿಸಾವಡು ಪಂಡದು ದೇವೆಡ್ಡ ನತ್ತೊಂದು ನನಾತ್ ಎತ್ತರಗೂ ಈ ಸಂಘದ ಪುದರ್ಪಾವಡು ಪಣೊಂದು ದೇವೆಡ್ಡ ಪ್ರಾರ್ಥನೆ ಮಲ್ತೊಂದು ಎನ್ನರಡ್ಡ ಪಾತೆರನ್ನು ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ಶ್ರೀರಾಮ್. ಸೀತಾರಾಮ್ ಅಡ್ಯಂತಾಯ ಬಸ್ತಿಕಟ್ಟೆ, ಸಚಿನ್ ಅಂಚನ್, ಮಾಧವ ಪೂಜಾರಿ ಎಲ್ಯಾರ್, ಪ್ರಕಾಶ್ ಶೆಟ್ಟಿ ಬಸ್ತಿಕಟ್ಟೆ, ಭರತ್ ಫ್ರೆಂಡ್ಸ್ ಅಮ್ಲಮುಗರು, ಕೋರ್ದಬ್ಬು ಸೇವಾ ಸಮಿತಿ ಪರಿಯಾಲ ಅಮ್ಲಮುಗರು, ಪ್ರಭಾಕರ್ ಶೆಟ್ಟಿ ಸಂಪಿಗೆದಡಿ ಅವರ ಅನುಪಸ್ಥಿತಿಡು ಪ್ರಶಾಂತ್ ಇತ್ತಿರಡ ದಯಮಲ್ತದು ಬರಡು, ಹರಿಯಪ್ಪ ಪೂಜಾರಿ ಅವರ ಅನುಪಸ್ಥಿತಿಡು ರಮೇಶ್ ಇತ್ತಿರಡ ದಯಮಲ್ತದು ವೇದಿಕೆಗೆ ಬರಡು, ಯುವಕರ್ ರೈ ಕಲ್ಲಾಡಿ, ದೇವದಾಸ್ ಪೂಜಾರಿ ಬೀಜಮಾರ್, ಪದ್ಮನಾಭ ಪೂಜಾರಿ ಬಸ್ತಿಕಟ್ಟೆ, ರಾಕೇಶ್ ಡಿಸೋಜಾ ಗಟ್ಟಿ ಕುದ್ರು, ಆಶ್ಲಿ ಡಿಸೋಜಾ ಬಸ್ತಿಕಟ್ಟೆ, ಅಯ್ಯಪ್ಪ ಭಜನಾ ಮಂದಿರ ಮಜಲ್ ತೋಟ, ಶರತ್ ಆಳ್ವಾ ಪ್ರಶಾಂತಿರ ನೆಮಲ್ತದ ಶರತ್ ಆಳ್ವೇರ್ನ ಉಪಸ್ಥಿತಿಡು ಇರ್ನ ಗೌರವವನ್ನು ಸ್ವೀಕಾರ ಮಲ್ಪಡು, ಶ್ರೀಯುತ ಮಹಮ್ಮದ್ ಅನೀಫ್ ಅರೋಫಾ ಹಾರ್ಡ್ವೇರ್ ಅಂಚನೆ ಮ್ಯಾಕ್ಸಿಮ್ ಡಿಸೋಜಾ, ದೇವಪ್ಪ ರೈ ಬಸ್ತಿ ಭವಿತಿ ತೆರಡ ದಯಮಲ್ತದ ಈ ಗೌರವವನ್ನು ಸ್ವೀಕಾರ ಮಲ್ಪಡು, ಕನ್ಸ್ಟ್ರಕ್ಷನ್ ಅಂಚನೆ ಸಚಿನ್ ಅಡಪ ಪ್ರೆಸಿಡೆಂಟ್ ಉತ್ತರ ಬಿಜೆಪಿ ಘಟಕದರ ಅಂಚನೆ ಪ್ರಸಾದ್ ಶೆಟ್ಟಿ ಬಸ್ತಿಕಟ್ಟೆ ದಯಮಲ್ತದ ನಮಕ್ ಮಲ್ಲ ರೀತಿಡು ದಿವಕರ್ ರೈ ಕಲ್ಲಾಡಿ ಮೆರ್ನ ಅನುಪಸ್ಥಿತಿಡು ಅನಿಲ್ ಶೆಟ್ಟಿ ದಯಮಲ್ತದ ವೇದಿಕೆಗೆ ಬರ್ತದ ಈ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದಿರಡ ಕೇನೋನ್ಮ ವೇದಿಕೆ ಉಡುಪಿನ ಗಣ್ಯರು ನಮ್ಮ ಈ ಒಂಜಿ ನೂತನ ಜನಪ್ರಿಯ ಯುವಕ ಮಂಡಲದ ನೂತನ ಕಟ್ಟಡಗ ಬೇತೆ ಬೇತೆ ರೀತಿಡು ಸಹಾಯ ಹಸ್ತ ನಿಖಲ್ ಕೊಡ್ತಾರೆ. ನಿಖಲ ಮಾತೇನಲ್ಲ ಸಹಾಯ ಹಸ್ತದ ಮುಖೇನ ಎನಿ ನಮ್ಮ ಎದುರುಡು ಒಂಜಿ ಲಕ್ಕದುತ್ತು ನಂಚಿನ ಒಂಜಿ ಮಲ್ಲ ಪೊರ್ಲುದ ಕಟ್ಟಡ ಅವಡು ನಾಡ ಅವಕ್ಕೆ ಕಾರಣೀಭೂತಿರು ನಿಖಲೇನು ಈ ಸಂದರ್ಭಡ್ ಗುರುತಿಸವನ ಈ ಜನಪ್ರಿಯ ಯುವಕ ಮಂಡಲದ ಜವನಿಯರ್ನ ಆದ್ಯ ಕರ್ತವ್ಯ ಆ ನಿಲೆಟ್ ಆ ಪ್ರೀತಿಡ್ ಆ ಮೊಕೆಡ್ ಆ ಬಂಧುತ್ವಡ್ ಜನಪ್ರಿಯ ಯುವಕ ಮಂಡಲದ ಸರ್ವ ಸದಸ್ಯರು ಸೇರೊಂದು ಈ ಒಂಜಿ ಪೊರ್ಲುದ ಕಜ್ಜನು ಎದುರುದಿ ಒಂದೇರು ಪನ್ನಗ ಈ ನಮಕ್ ಕಟ್ಟಡಗಿ ಏರು ಮಾತ ಸಹಾಯ ಸಹಕಾರ ಕೊಡ್ತಾರ ಅಕ್ಲಿನ ಆ ಒಂಜಿ ಘನ ವೇದಿಕೆಡ್ ಗುರುತಿಸವಡು ಗೌರವಿಸವಡು ಪಂತಿನವು ಅಂಚಿಡದವರ ನಿಖಲ ಪ್ರೀತಿ ಸಹಾಯ ಸಹಕಾರ ಜನಪ್ರಿಯ ಯುವಕ ಮಂಡಲದ ಮಿತ್ ಉಪ್ಪಡು ಸಮಾಜಮುಖಿ ಚಟುವಟಿಕೆಲೆಡ್ ಎಡೆಡ್ಡೆ ಕೆಲಸವನ್ನು ಮಲ್ತೊಂದು ಇತ್ತೆ
75ನೇ ವರ್ಷದ ವಾರ್ಷಿಕೋತ್ಸವದ ಈ ಒಂಜಿ ಸಂದರ್ಭಡ್ ನನ್ನ ದುಂಬುಗುಲ ಅವು 35 ಪೋದು 50 ಪೋದು 75 ಪೋದು 100 ವರ್ಷ ಜನಪ್ರಿಯ ಯುವಕ ಮಂಡಲ ಆಚರಣೆ ಮಲ್ಪಲೆಕ್ಕ ಆವಡ್ ಉದಕ್ ನಿಕಲ ಪ್ರೀತಿ ಸಹಾಯ ಸಹಕಾರ ಈ ಒಂಜಿ ಸಂಘದ ಮಿತ್ತು ಉಪ್ಪಡು ಪಂಪಿನ ಆಶಯದೊಟ್ಟುಗು ಕಾರ್ಯಕ್ರಮ ದುಂಬತ್ತೊಂದುಲ ಬಂದುಲೆ ಬರುದ ಆರ್ಕೆಸ್ಟ್ರಾ ಕೊರ್ನಂಚಿನ ಮೈನಸ್ ಟ್ರ್ಯಾಕ್ ಆರ್ಕೆಸ್ಟ್ರಾ ಕೊರ್ನಂಚಿನ ನಮ್ಮ ಸಂಘದ ಸದಸ್ಯೆ ವಿಶ್ವನಾಥ್ ಬಸ್ತಿಕಟ್ಟೆ ಮೇರ್ನ ಬಳಗದಕಲು ದಯಮಲ್ತದ ಈ ಒಂಜಿ ವೇದಿಕೆಗೆ ಬತ್ತದು ಶಾಲುದ ಮಾನಾದಿಗೇನು ಶಾಲುದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದನಿಡ ಭಿನ್ನಾಯಿತ ಮಲ್ತೊಂದುಲ್ಲ ದಿವಾಕರ್ ಶೆಟ್ರಿನ ಬದಲ್ಗ ಅನಿಲ್ ಶೆಟ್ರಿ ದಯಮಲ್ತ ವೇದಿಕೆಗೆ ಬರಡು ಬಂದಿಡ ಕೇನೊಂದುಲ್ಲ ಕಾರ್ಯಕ್ರಮ ವೇದಿಕೆಡೆ ಮಸ್ತ್ ಜನ ಬೆನ್ನೇರುಳ್ಳೇರು ಮಾತೆರೆಗಳ ಗೌರವಪೂರ್ಣ ನಮನನ್ನು ಸಲ್ಲಿಸೊಂದು ಅಂಚೆನೆ ವೇದಿಕೆದ ಎದುರ್ಲ ಮಸ್ತ್ ಜನ ಈ ಊರದ ಸಜ್ಜನ ಬಂಧುರಡಿಗಳು ಮಾತೆರ್ಲ ಸೇರಿದಾರು ನಿಕ್ಲೆಗಳ ಗೌರವಪೂರ್ಣ ನಮನನ್ನು ಸಲ್ಲಿಸೊಂದು ಇನಿ ಜನಪ್ರಿಯ ಯುವಕ ಮಂಡಲ ಪುದರೆ ಬಾರಿ ಅಡ್ಡೆ ಉಂಡು ಜನಪ್ರಿಯ ಅಂದು ಜನಕ್ಲೆಗೆ ಪ್ರಿಯವಾಯಿನಂಚಿನ ಒಂದು ಸಂಘಟನೆ ಈ ರೀತಿದ ಒಂದು ಸಂಘಟನೆದ ಒಂದು ಹೊಸ ಕಟ್ಟೋನ ಇನ್ನು 35ನೇ ವರ್ಷದ ವಾರ್ಷಿಕೋತ್ಸವದ ಈ ಶುಭ ದಿನಟಿ ಉದ್ಘಾಟನೆ ಆತನಂದು ಪಂಡಂದಾಂಡ ಒಂದು ಬಾರಿ ಮಲ್ಲ ಒಂಜಿ ಖುಷಿತ ವಿಚಾರ ಇನ್ನು ಈ ಊರ್ದ ಪರ ಊರ್ದ ಮಾತೇನೆಲ್ಲ ಸಹಕಾರಡು ಎಂಕಲ್ನ ದೆಬ್ಬೆರಿ ಗುತ್ತು ಮೋಹನ್ ದಾಸ್ ರೈಕಲ್ನ ಕೈಟ್ ಶಿಲಾನ್ಯಾಸ ಆದು ಇನ್ನು ಅವು ಉದ್ಘಾಟನೆ ಆತನಂದು ಪಂಡ ಭಾರಿ ಒಂಜಿ ಖುಷಿತ ವಿಚಾರ ಎಂಕ್ಲೆಗೆ ದಯಾನ ಪಂಡ ಮೋಹನನ್ನೇ ಅಂಚಿನ ಒಂಜಿ ವ್ಯಕ್ತಿತ್ವ ಎತ್ತಿನಾರು ಎಂಕಲ್ನ ನಮ್ಮ ಅರ್ಧನಾರೀಶ್ವರ ದೇವರನ ದೇವಸ್ಥಾನ ಸುರುಕಾದ ಎಂಕಲ್ನ ಸಂಪಿಗೆ ದಡ್ತ ಮನೆತನದ ಕುಲ್ಲ ಎಂಕಲ್ನ ಊರ್ದಕ್ಲ ಮತ್ತ ಸೇರಿದು ದೇವಸ್ಥಾನ ಮನ್ಪುಣಿಂದು ಭಾರಿ ವರ್ಷದ ಪಿರೋಡ್ದು ಕನ ಎಂಚಾದ ಪಂಡಗ ಆ ಗ್ರಾಮಡು ಓಲು ಪೋಂಡಲ ಕೇನಾಗ ನಿಕ್ಲ ದೇವರನ ಒಂದು ದೇವಸ್ಥಾನ ಒಂದೇ ನಿಕ್ಲಿಗೆ ಗ್ರಾಮದಾಗಲೇ ಸುಖ ಅಜ್ಜಿಂದು ಅಂಚಿತ್ತನ ಎಂಕುಲು ಪುಟ್ಟನಿಗೂ ತುಂಬಿ ಇವತ್ತೋ ವರ್ಷದ ಸುಮಾರು 400-500 ವರ್ಷದ ಪಿರವುಗೂ ಭೂಗತಾತಿನಂಚಿನ ಒಂದು ದೇವಸ್ಥಾನ ಇನಿ ಅವು ಮೋರ್ನಿಂಗ್ ನಾನು ಆ ರೀತಿಯಿಂದ ಬಂದಾಗ ಎಂಗುಲು ಕಮಿಟಿ ಮಾತನಗಾರೆ ಪಾಪ ದಾಲ ಗೊತ್ತಿಜ್ಜಿ ಅರೇನು ದೆತ್ತಿಬೇಕು ಎಂಕುಲು ರವಿರಾಜನ್ ಎಂಕುಲು ಮಾತ ಪಂಡ ಹಿರಿಯ ಇತ್ತಾಗ ಕಾರ್ಯಾಧ್ಯಕ್ಷರ ಅವಡ್ದು ಲಾಸ್ಟಿಗೆ ಅಧ್ಯಕ್ಷ ಆದು ದೇವಸ್ಥಾನ ಪುನರ್ ನಿರ್ಮಾಣ ಆದು ಬ್ರಹ್ಮಕಲಶ ಆದು ಇನ್ನು ಭಾರಿ ಸೊಕುಡಾರ್ನ ಆಡಳಿತ ಮುಕ್ತೇಶ್ವರ ದೇವಸ್ಥಾನ ನಡೆದುಂಡು ಇಡೀ ಊರಿಗೆ ಒಂದು ಕಿರೀಟ ಪ್ರಾಯದ ದೇವಸ್ಥಾನ ಅರ್ಧನಾರೀಶ್ವರ ದೇವಸ್ಥಾನ ಭಾರಿ ಎತ್ತರದ ಜಾಗಡು ಸಂಪಿಗೆ ದರ್ತ ಮಣತದಕ್ಕಲ್ನ ಬೊಕ್ಕ ಭಂಡಾರಿ ಪಾಜದಕ್ಕಲ್ನ ಜಾಗಡು ಅಲ್ಪ ಕೈತಳದ ಪೂರ ನನ್ನ ಸಹಕಾಡು ಭಾರಿ ಸೋಕುಡು ದೇವಸ್ಥಾನ ನಡೆತೊಂದುಂಡು ಆಯ್ತ ಮೂಲ ಕಾರಣ ಎಂಕಲ್ನ ಮೋಹನಣ್ಣೆ ಎಂದು ಬಾರಿ ಪ್ರೀತಿ ಎಂಕುಲು ಎಪ್ಪುನಿ ಅರ್ನ ಕೈಟ್ ಇನ್ನು ಜನಪ್ರಿಯ ಯುವಕ ಮಂಡಲ ಶಿಲಾನ್ಯಾಸ ಲ್ಯಾಂಡ್ ಇನ್ನು ಉದ್ಘಾಟನೆ ಲ್ಯಾಂಡ್ ದೇವರ ದಯಟಿ ಖಂಡಿತವಾದ ಜನಪ್ರಿಯ ಯುವಕ ಮಂಡಲ ಯೂತ್ ವರ್ಷ ಯಾನ್ ಬಸ್ತು ಸರಿ ಪ್ರತಿ ಕಾರ್ಯಕ್ರಮಗಳು ರವಿರಾಜನಕುಲು ನಾರಾಯಣನಕುಲು ಎಂಕ್ಲ ಪೂರ ಆತ್ಮೀಯರು ಮಾತ ಎಂಕಲ್ನ ಬಂಧುಳು ಲೆಪ್ಪುನಾಗ ಬತ್ತದು ಸಹಕಾರ ಕೊರೊಂದು ಈ ಕಾರ್ಯಕ್ರಮದ ಭಾಗವಹಿಸೊಂದು ಉಪ್ಪುನಾಗ ದಯಾನ ಬನ್ನ ಮಾತ ನಮ್ಮಕ್ಕಳೆ ಇನಿ ಈ ಜಾಗ ಭಾರಿ ಕಾರಣಿಕದ ಜಾಗ ಕಾರಣ 45 ವರ್ಷಡು ಶ್ರೀದೇವಿನ ಒಂಜಿ ಬಯಲಾಟ ಯಕ್ಷಗಾನ ಆಪುಣಂಚಿನ ಬಾರಿ ಪುಣ್ಯದ ಮಣ್ಣೊಂದು ಅಂಚ ಹಿಡಿದವರ ಭಾರಿ ಶೋಕುಡು ಆಯ್ನತ್ತು ಬೇಗ ಏಕೆ ಒಂಜಿ ಕಟ್ಟೋನ ಲಕ್ಕದಂತೆರಲ್ಲ ದೇವಿನ ಆಶೀರ್ವಾದಲ ನೆಕ್ ಉಂಡೊಂದು ಪಂಡದು ನಮ್ಮ ಎನ್ನುವ ಈ ಜಾಗನ ಕೊಡ್ತಿನ ಅಮ್ಮ ಅಕ್ಲೇಗಿಲ್ಲ ಆ ಕುಟುಂಬದ ಅಕ್ಲೇಗಿಲ್ಲ ನಮ್ಮನ ಮಾತ ದೇವದೇವರು ಎಡ್ಡೆ ಮನ್ಪಡು ಜನಪ್ರಿಯ ಯುವಕ ಮಂಡಲ ಒಂಜಿ ಊರುಡು ಒಂಜಿ ಯುವಕ ಮಂಡಲ ಅತ್ತಂದಾಂಡ ಒಂಜಿ ಸಂಘ ಸಂಸ್ಥೆಯಲ್ಲಿ ಇತ್ತಂದಾಂಡ ಆ ಊರದ ರಕ್ಷಣೆಗಾದು ಅತ್ತನ ಆ ಊರದ ಜನಕಲ ರಕ್ಷಣೆ ಬಂದಾಗ ಆ ಊರದ ಜನಕಲಿಗೆ ಒಂಜಿ ರೀತಿದ ಸಹಾಯ ಸಹಕಾರ ಮಂಪೇರು ಒಪ್ಪುನಂಚಿನ ಆ ಯುವಕ ಮಂಡಲ ಆದಿತ್ತಂದಾಂಡ ಖಂಡಿತವಾದ ಐಕೆ ಎಡ್ಡೆ ಪುದರ ಅಪ್ಪನು ಸಮಾಜ ಜನಕುಲ್ಲ ಇನ್ನು ಏನು ಗುರುತು ಮಂಪೇರು ಆ ರೀತಿದ ಕೆಲಸ ಕಾರ್ಯನು ಇನ್ನು ಜನಪ್ರಿಯ ಯುವಕ ಮಂಡಲ ಮಂಚದನು ಪಣಿರಾನ್ ಬಹಳ ಖುಷಿ ಪಡಪೆ ದುಂಬ ದಿನಟ್ಲ ನಮ್ಮ ಜನಪ್ರಿಯ ಯುವಕ ಮಂಡಲ ನನಾತ್ ಸಮಾಜಮುಖಿಯಾದ ಈ ಊರದ ಜನಕಲ್ನ ಕಷ್ಟ ನಷ್ಟ ಬನ್ನಗ ಐಕೆ ಎದುರುವಂಥದ್ದು ಬೆರಿ ಸಹಾಯ ಕೊರದು ಸಹಾಯ ಮನ್ಪುಣಂಚಿನ ಮಲ್ಲ ಶಕ್ತಿ ಶ್ರೀ ದೇವರಾಗ್ಲೆ ಕರುಣಿಸೋಡು ಒಂದು ಪನ್ನೊಂದು ನೆತ್ತ ಅಧ್ಯಕ್ಷರು ಎಡ್ಡೆ ಯುವಕಿ ಅಂಚನೆ ಗೌರವಾಧ್ಯಕ್ಷರ ಯುವಕಿಯರ್ ಲೆಕ್ಕನೆ ಉಳ್ಳೇರಿ ಭಾರಿ ಶೋಕುಡು ಸ್ವಾಗತ ಮಂತೇರು ಮಾತೇರೆಲ್ಲ ಅಂಚೆ ಒಟ್ಟಾದ ಮುಲ್ಪ ಸೇರಿದ ಮಾತ ಬಂದುಲ್ಲ ಸಹಕಾರಡು ಈ ಒಂದು ಜನಪ್ರಿಯ ಯುವಕ ಮಂಡಲ ನನಾತ್ ಎಡ್ಡೆ ಪುದರ್ನ ಪಡೆಯೋಡು ಒಂದು ಪನ್ನೊಂದು ಏನಲ್ಲ ಮುಲ್ಪ ಲೆಪುಡಾದ ಅಡ್ಡ ಪಾತೇರ ಅವಕಾಶ ಮಂತು ಕೋರ್ನ ನಿಕ್ಲಾಗ ಮಾತೇರಿಗಲ ಎನ್ನ ವೈಯಕ್ತಿಕ ಅಭಿನಂದನೆ ಸಲ್ಲಿಸೋದನ್ನೆಲ್ಲ ಪಾತ್ರ ಅಂತ ಜೈ ಶ್ರೀರಾಮ್. ಈ ಯುವಕ ಮಂಡಲ ಪ್ರಾರಂಭ ಆದ ಬಹುಶಃ 35ನೇ ವಾರ್ಷಿಕೋತ್ಸವ ಇಲ್ಲಿ ಅವು ಪ್ರಾರಂಭ ಆದ ಸುಮಾರು 40 ವರ್ಷ ಮುಟ್ಟಾಂಡು ಅವು ಸಾಧಾರಣ ಕೆಲವು ವರ್ಷ ಬಾಡಿಗೆ ಇಡುತ್ತಂದು ಭಾರಿ ಒಂಜಿ 4 ರಸ್ತೆಯ
ದೇವದಾಸ ರೈಕಲ್ನ ಕಟ್ಟೋಡೋಡು ಬಾಡಿಗೆಗೆ ಮಲ್ತು ಇರ್ತೀನಿ. ಅಂಚನೆ ಐದೋಕ ನಮ್ಮ ರೋಹಿಣಿ ಸಂಜೀವಕ್ಕೆ ಬಸ್ತಿದ ಸಂಜೀವಕ್ಕೆ ಬಾರಿ ಒಂಜಿ ಎಡ್ಡೆ ಪುಂಜೋವರು 6 ಜಾಗ ಕೊರ್ದು ಒಂಜಿ ಕಟ್ಟಡ ಆಣಿದ ಮಟ್ಟು ಅವು ಪೊರ್ಲು ಅಚ್ಚು ಕಟ್ಟದ ಕಟ್ಟಡ ಪಂಡ ಆ ಟೈಮುಡು ಅವೇ ಬಾರಿ ಶೋಕದ ಕಟ್ಟೋಣ. ಅಂಚನೆ ಕಾಲ ಅಭಿವೃದ್ಧಿ ಅವನ್ನು ಪೋಯ್ಲೆಕ್ಕನೆ ಜನಕ್ಲಿಗೆ ಹೊಸತು ಆವಡು ಅವು ಜಗದ ನಿಯಮ ಏತ್ ನಮ್ಮ ಅಭಿವೃದ್ಧಿ ಅಪ್ಪನ ಅಂಚನೆ ನಮ್ಮ ಜೀವನ ನಮ್ಮ ಮೂಲಭೂತ ಸೌಕರ್ಯಲ್ಲ ಅಂಚನೆ ಅಭಿವೃದ್ಧಿ ಆವಡನ್ನು ಬಂದ್ಪುನ ನಮ್ಮ ಮಾತ ಜನಕ್ಲ ಮನುಷ್ಯ ಏನ ಇಚ್ಛೆ ಅವು ಪ್ರತಿಯೊಂದು ಪ್ರಾಣಿಲೆಗ್ಲ ಉಂಡು ಅವು ಎಡ್ಡೆಡ್ಡೆ ಶೋಕ್ ಅವು ಜೀವನ ದೆಪ್ಪುನಂಚಿನ ಅವು ಕುಲ್ಲುನಂಚಿನ ಗೂಡಾವಡು ಕಿದಾವಡು ಅವು ಪೂರ ಶೋಕ್ ಅವು ವ್ಯವಸ್ಥೆ ಆಂಡ ಐಕ್ಲೆಗ್ ಬಾರಿ ಅನುಕೂಲ ಆಪುಂಡು. ಅಂಚನೆ ಜನಕ್ಲೆಗ್ಲ ಯುವಕ ಮಂಡಲ ಜವನಿಯರಿಗೆ ಭಾರಿ ಶೋಕದ ಯುವಕ ಮಂಡಲ ಅವಡೊಂದು ಆಸೆತ್ತುಂಡು ಅವು ಬಹುಶಃ ಐಕ್ ಶಿಲಾನ್ಯಾಸ ಪಾಡ್ನಿ ಮೋಹನ್ ರೈಕುಲು ಯಾನ್ಲ ಬತ್ತಿತ್ತೆಪ್ಪಗ ಮೋಹನ್ ರೈಕುಲು ಬಾರಿ ದಾದ ಬೋಡ್ಲ ಯಾನು ಸಹಾಯ ಮಲ್ಪ ಅಂದು ಆನಿದ ದಿನೊಟ್ಟು ಅಕ್ಲೆಗ್ ಆಶ್ವಾಸನೆ ಕೊರಿಯರು. ಅಂಚನೆ ಆಂಡು ಭಾರಿ ಶೋಕದ ಭಾರಿ ಅಚ್ಚುಕಟ್ಟದ ಭಾರಿ ಪೊರ್ಲಗಂಟದ ಕಟ್ಟಡನು ಈ ಜವಣಿಯರು ನಮ್ಮ ಯುವಕ ಮಂಡಲದ ಅಧ್ಯಕ್ಷರು ರವಿರಾಜ ರೈಕುಲ್ ಪಂಡೇರು ಇತ್ತೇನೆ ಈ ಹಿಂದೆ ದುಂಬೆ ಆ ಯುವಕ ಮಂಡಲದ ಅಧ್ಯಕ್ಷರು ಭಾರಿ ಪ್ರಯತ್ನ ಮಲ್ದೇರು ಭಾರಿ ಸಾಧನೆ ಮಲ್ದೇರು. ಆರು ಒಂಜಿ ಎಡ್ಡೆ ಅಧ್ಯಕ್ಷೆಯನ್ನು ಮತ್ತು ಅರೇನು ಪುಗರಿಯರು ಅವೇ ರೀತಿ ಈ ಕಟ್ಟೋಣ ತುಣಗ ತೋಜುಂಡು ಆರು ಒಂಜಿ ಎಡ್ಡೆ ಅರ್ಡ ಆಲೋಚನೆ ಉಂಡು ಭಾರಿ ಶೋಕು ಅವಡು ಪಣ್ಪುನ ದೃಷ್ಟಿಡು ಭಾರಿ ಶೋಕದ ಕಟ್ಟೋಣ ನಿಗುಲು ಮಾತ ಸೇರ್ದು ಕಟ್ಟದಾರು. ಬಹುಶಃ ನನ್ನ ದುಂಬಾಗಲ ಈ ಯುವಕ ಮಂಡಲ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ದೇವರು ನಿಕ್ಲೆಗೆ ಏಪಲ ನಿಕ್ಲೆಗೆ ಆಶೀರ್ವಾದ ಮಲ್ಪಾಡು ನಿಕ್ಲೆ ಮಾತ ಧನ್ಯವಾದವನ್ನು ಕೊರೊಂದು ಅವಕಾಶ ಮಲ್ತು ಕೊರ್ನೆಕ್ ಯುವಕ ಮಂಡಲದ ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಮಾತೆರೆಗಳ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಎನ್ನ ರಡ್ಡು ಪಾತ್ರೆಯನ್ನು ಮುಗಿಪೆ. ಜೈ ಹಿಂದ್ ಜೈ ಕರ್ನಾಟಕ. ಅಂಚನೆ ಸುರುಕಾದು ಈ ಕಟ್ಟಡ ಮಲ್ಪರೆ ನಮಗೆ ಪ್ರತ್ಯಕ್ಷ ಪರೋಕ್ಷವಾದ ನಮಗೆ ಸಹಾಯ ಕೊಡ್ತಿನ ಪ್ರತಿಯೊಂದು ಸದಸ್ಯರಿಗೂ ಅಂಚನೆ ಪ್ರತಿಯೊಂದು ದಾನಿಲೆಗೂ ಅಂಚನೆ ಏರ್ನಾಡಲ ಪುದರ್ ಮೆನ್ಷನ್ ಮಲ್ಪರೆ ಬುರ್ದು ಪೋದಿತ್ತಂಡ ಅಕಳ ಮಾಫ್ ನಟ್ಟೊಂದು ಪೂರ್ವರೆಗ್ಲ ಧನ್ಯವಾದ ಸಮರ್ಪಣೆ ಮಲ್ಪ. ಅಂಚನೆ ನಮ್ಮ ವೇದಿಕೆಯ ಆಸೀನರಾಯಣಂಚಿನ ಪೂರ ಗಣ್ಯರೆಗ್ಲ ಭಿನ್ನರೆಗ್ಲ ಧನ್ಯವಾದ ಸಮರ್ಪಣೆ ಮಲ್ಪ. ಅಂಚನೆ ನಮ್ಮ ಸಂಘದ ಜವನ್ಯರು ಮೆಂಬರ್ಸ್ ಅಂಚನೆ ನಮಗೆ ಸಹಾಯ ಮಲ್ತಿನ ಪೂರ ಸಂಘ ಸಂಸ್ಥೆಗಳಿಗೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ನಮ್ಮ ಮುಂದಿನ ಕಾರ್ಯಕ್ರಮ ನಾಟಕಗೆ ಪರಿಪೂರ್ಣದ ಮೂಜಿ ನೃತ್ಯನು ಮಲ್ದಿನಂಚಿನ ನಮ್ಮ ಜನಪ್ರಿಯ ಯುವಕ ಮಂಡಲದ ಹಿರಿಯ ಸದಸ್ಯರೆನೆಂಚಿನ ಕೊರಗ ಪೂಜಾರಿ ಮೇರಿನ ಮನಾದಿಗೆ ಮಲ್ತೊಂದಲ್ಲಿರು ವೇದಿಕೆ ಉಡುಪನೆಂಚಿನ ಗಣ್ಯರು ಮೊದಲ ಈ ಒಂಜಿ ವಾರ್ಷ ಟೀಮ್ ಮುಕ್ಲಿಗ್ಲ ಒಂಜಿ ಗೌರವದ ಶಾಲನ್ನು ಕೊಡ್ದು ಗೌರವಿಸಲಿರು ಸ್ಮರಣಿಕೆಯನ್ನು ಕೊಡ್ದು ಅಚ್ಚಿನೇ ಕೃತಿಶಾ ಕೃತಿಕಾ ಬಳಗ ಪರಿ ಪ್ರೀತಿ ಸಹಾಯ ಸಹಕಾರ ಯುಜಿ ಸಂಘದ ಬಿಟ್ಟು ಸದಾ ಒಪ್ಪಡು 25 ವರ್ಷದ ವಾರ್ಷಿಕೋತ್ಸವದ ಈ ಒಂಜಿ ಶುಭ ಸಂದರ್ಭಡ್ ನಮ್ಮ ಪ್ರೀತಿಗೆ ನಮ್ಮ ಲೆಪ್ಪುಗೂ ಒಪ್ಪೊಡ್ದು ಇಡುವಂತ ಬರ್ತದೆ ಈ ಒಂಜಿ ಕಾರ್ಯಕ್ರಮವನ್ನು ಪೊರ್ಲು ಮಾತು ಕೊರಿಯರು ಕೊಡವರ ಜನಪ್ರಿಯ